ಕೋರ್ದೊಬ್ಬ ದೇವಸ್ಥಾನ ಆದಿಕ್ಷೇತ್ರ ಬಂಡಿಕೊಟ್ಯ ಪುಣ್ಕೆದಡಿ ಇಂದೆತ ಜೀರ್ಣೋದ್ಧಾರ ಸಮಿತಿದ ಇಂಜಿ ಮೀಟಿಂಗ್ಲ ಇದ ಸುರುಕಾದು ಸರ್ವ ಸತ್ಯలను ಸರ್ವ ದೇವೇರೇನು ಈ ಪೊರ್ತುಡು ಸುಗಿತೊಂದು ಈ ಒಂಜಿ ಮೀಟಿಂಗನ್ನು ಸುರು ಮಲ್ಪರೆ ಅಣುಕೇನೊಂದು ಇಂಥ ಈ ಒಂಜಿ ಮೀಟಿಂಗದ ಅಧ್ಯಕ್ಷತೆಯನ್ನು ನಮ್ಮ ಉಳ್ಳಾಲದ ಜನಪ್ರಿಯ ಶಾಸಕರು ಮಾಜಿ ಸಚಿವರಾಯನಂಚಿನ ಸನ್ಮಾನಿತ ಯುಟಿ ಖಾದರ್ ವಹಿಸೋನು ಬಂದಿಕೇನು ಅವ್ರಿಗೆ ಮಾತ್ರ ಬಂದು ಸ್ವಾಗತ ಮಾಡ್ತಂದುಲ್ಲ ಅಂಚೆನೆ ಎಂಕಲ ಈ ಮೀಟಿಂಗ್ ಪಾಲ್ದೆತ್ತೋನ್ನ ಈ ಉಳ್ಳಾಲ ನಗರಸಭೆಗೆ ಪೊಸ್ತಾದ ನಮ್ಮ ರಡ್ಡು ಮಧ್ಯಮೆ ಮಾಡಲಿ ಪಂಡ ಆರು ಎಂಕಲ ಚಿತ್ರಕಲಕ್ಕ ಒಂಜಾತ್ ನಮ್ಮ ಶಕ್ತಿಡ ಆರು ಗೆಂದಿನಾರು ಓಟುಡು ಆ ಗೆಂದದ ಅರೆಗೊಂಜಿ ರಡ್ಡನ್ ಸರ್ತಿದ ಗೆಂದ ಟಿಕೆಟ್ ಅರೆಗೊಂಜಿ ಫಲ ತಿಕ್ಕಿನದು ಅದಕ್ಕೆ ಅಧ್ಯಕ್ಷ ಆತೇರು ಒಂಜಿ ಖುಷಿದ ವಿಚಾರ ಬಂಡ ಒಂಜಿ ನಿಷ್ಕಲ್ಮಶವಾಯಿನಂಚಿನ ವ್ಯಕ್ತಿ ನಮ್ಮೊಟ್ಟಿಗೆ ಒಂಜಿ ಉಳ್ಳೇರು ಪಣ್ಣಾಗ ಬಾರಿ ಖುಷಿ ಆಗುಂಡು ಚಿತ್ರಕಲಕ್ಕ ಮಾತ ಬಂದುಲ್ಲ ಬರದೆ ಸ್ವಾಗತ ಮಾಡ್ತದುಲ್ಲ ಅಂಚೆನೆ ಐಬು ಎಂಕಲ ಆತ್ಮೀಯರು ಎಂಕಲೆಗೆ ಬಾರಿ ದುಂಬುರ್ದೆ ಬಾರಿ ದೋಸ್ತಿ ಆರು ಉಪಾಧ್ಯಕ್ಷ ಆತಿರು ಬಾರಿ ಖುಷಿತ ವಿಚಾರ ಅರೆಲ್ಲ ಈ ಪರ್ತುಡು ಸ್ವಾಗತ ಮಾಡ್ತಂದುಲ್ಲ ಅಂಚೆನೆ ಎಂಕಲ ದೇವಕ್ಕೆ ಮುಲ್ಪ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಮುಲ್ಪ ಒಂಜಿ ಹಿರಿಯ ಸ್ಥಾನ ಉಡುಪುನಾರು ಅರೆಲ್ಲ ಸ್ವಾಗತ ಮಾಡ್ತಂದುಲ್ಲ ಕೌನ್ಸಿಲರ್ ಆಯ್ನಂಚಿನ ಶಶಿಕಲಕ್ಕ ಉಳ್ಳೇರು ಅಂಚೆನೆ ಉಸ್ಮಾನ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಚೆನೆ ಆಡಳಿತ ಮುಕ್ತೇಶ್ವರ ಸಂತೋಷ್ ಉಳ್ಳಾಲ್ ಎಂಕಲ ಗುರಿಕಾರ ಆಯ್ನಂಚಿನ ಸನ್ಮಾನಿತ ರವೀಂದ್ರ ಅಂಚನೆ ಚಂದ್ರಾಸ್ ಗುರಿಕಾರನ ಅಂಚನೆ ಎಂಕಲ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಸುರೇಶ್ ಭಟ್ನಗರ ನಮ್ಮೊಟ್ಟಿಗೆ ಅರೆಲ್ಲ ಸ್ವಾಗತ ಅಂತಂದುಲ್ಲ ಎಂಕಲ ಈ ಒಂದು ಜಾಗ್ಯದ ಕರ್ತಲ ಆಯ್ನಂಚಿನ ರಾಕೇಶ್ ಬೇರೆಲ್ಲ ಸ್ವಾಗತ ಮಾಡ್ತಂದುಲ್ಲ ಅಂಚೆನೆ ಎಂಕಲ ಈ ಒಂದು ಆಡಳಿತ ಸಮಿತಿದ ಅಧ್ಯಕ್ಷರಾಯ್ನಂಚಿನ ಸತೀಶ್ ಉಳ್ಳಾಲುಲ್ಲೆರ ಅರೆಲ್ಲ ಸ್ವಾಗತ ಮಾಡ್ತಂದುಲ್ಲ ಬಂದುಲೆ ಇಂದೇಟು ವಿಚಾರದಕ್ಕೆ ನಾನು ಎಕಡೆ ನಿಖಲಿಗೆ ಬಣ್ಣನೆ ಒಂಜಿ ಗಮನ ಕೊರಿಯರು ಅದು ಬಂಡ ಮಾತೆಲ್ಲ ನಮ್ಮಕ್ಕೆ ಇಂದೇಟು ಜವಾಬ್ದಾರಿ ತಿನ್ನಕಲು ಅಂಚಾದಪ್ಪನ ಒಂದು ವೇದಿಕೆ ಅವು ಎದುರುಂದಾಲಜ್ಜಿ ಪ್ರತಿಯೊರಿಗೆಲ್ಲ ಒಂಜೊಂಜಿ ಜವಾಬ್ದಾರಿ ತಿನ್ನಕಲು ಒಂಜೊಂಜಿ ಸಂಘ ಸಂಸ್ಥೆಕಲು ಗೌರವ ಅನಿತೇರು ಬಾರಿ ರೆಸ್ಪೆಕ್ಟ್ ಉಪ್ಪುನಕಲು ಅಂಚಾದಪ್ಪನಾಗ ನಿಖಲೆಲ್ಲ ಮಾತೆರಲಿ ಪಡ್ತದೆ ನಾನು ಗುರುತಿಸಿದ ನಿಖಲ ಮಾತು ಸಂಘ ಸಂಸ್ಥೆಗೆ ನಾನು ಗೌರವವನ್ನು ಕೊಡ್ದು ನಿಖಲ ಪ್ರತಿಯೊರಿಗೆಲ್ಲ ಈ ಪೊರ್ತೋಡು ಕೋರ್ದೊಬ್ಬ ದೇವಸ್ಥಾನ ಆದಿಕ್ಷೇತ್ರ ಪುಣ್ಕೆದಲ್ಲಿ ಬಂಡಿಕೊಟ್ಟೆ ಉಳ್ಳಾಲ ನೆತ ಪರವಾದ ನಿಖಲೆ ಮಾತೆರಲಿ ಸ್ವಾಗತ ಮಾಡ್ತದಲ್ಲ ಎಂಕಲ ಜನವರಿ 16 ತಾರೀಕಿಗೆ ಶಿಲಾನ್ಯಾಸ ಕೆಸರು ಕಲ್ಲು ಪಾಡ್ದು ಆ ಪೊರ್ತೋಡು ಒಂಜಿ 4 ತಿಂಗೋಲು ಮುಟ್ಟ 5 ತಿಂಗೋಲು ಮುಟ್ಟ ಈ ಲಾಕ್ಡೌನ್ದ ಒಂಜಾತು ನಮಕ್ಕೆ ಕಷ್ಟ ಬರ್ತಂಡು ಐತೊಟ್ಟಿಗೆ ಈ ಲಾಕ್ಡೌನ್ ಆಯ್ಬಕ್ಕ ನನ್ನ ಸಾನನು ಖಂಡಿತವಾದಲ ಒಂಜಿ ಮಂಡಲ ಅಥವಾ ರಡ್ಡು ಮಂಡಲೋಡು ಕೈ ಜೋ ಸೇರ್ಸಾವಡ್ ಪನ್ಪಿನಂಚಿನ ಕಟ್ಟು ದೈವದ ಅಪ್ಪನ ಪ್ರಕಾರ ಆಂಡ ಆ ರಡ್ಡು ಮಂಡಲೋಡು ಲಾಯಿಜಿ ಪನ್ಪಿನಂಚಿನ ಒಂಜಿ ಒತ್ತು ಬೇಜಾರು ದೈವಾಗ ಕೊರ್ಪಿನಂಚಿನ ಈ ಸೇವೆ ಇಂಚಿನತ್ತನಲ್ಲ ಒಂಜಿ ವರ್ಷದ ನಮ್ಮ ಹುಂತುದು ಪೋಂಡಲ್ಲ ಆ ದಿನ ದರ್ಶನ ಅದು ಒಂಜಾತ್ ಸಂದದ ಬತ್ತಿನ ಪನ್ಪಿನಂಚಿನ ಕಟ್ಟಾಂಡ ಕಾಲಾದಿ ಕಟ್ಟದ ವರ್ಷ ಸಿರಿಸಿಂಗಾದ ವೈಭೋಗದ ನಿಯಮ ನಡಪೋಡು ಪನ್ಪಿನಂಚಿನ ಆಸೆ ಆದಿಕ್ಷೇತ್ರದ ಆವಡು ಪನ್ಪಿನಂಚಿನ ಅಂಚಿತ್ತಿನ ಪೊರ್ತೋಡು ಜನವರಿದ ರಡ್ಡನೆ ವಾರಗ ನೇನೊಂಜಿ ಎಂಕಲ್ ಕೋಡಿ ಎತ್ತಾವಡು ಪನ್ಪಿನಂಜಿ ಸಂಕಲ್ಪ ಕೋಡಿ ಎತ್ತಾವಡು ನಾಂಡ ಈತ್ನೇಟ್ ಎಂಕಲ್ ಒಂಜಿ 30 ಲಕ್ಷದಾತು ಈ ಈತ್ನೇಟದ ಬೇಲೆಗೆ ಎಂಕಲ್ ಖರ್ಚು ಮಲ್ತೊಂಡ 30 ಲಕ್ಷದ ಖರ್ಚು ಎಂಚ ಮಲ್ತೊಂದ ಅಂದ್ಕೇಂಡ 15 ಲಕ್ಷದಾತು ಎಂಕಲ ಈ ಊರ್ದ ಜನಕ್ಕಲು ಎಂಕಲೆಗೆ ಕಾಸ್ತ ಒಂಜಿ ಸಹಾಯ ಮಲ್ತೇರು ಒಂಜಿ 15 ಲಕ್ಷ ಎಂಕಲ ಉಲಾಯಿಡೆ ಎಂಕಲ್ ಒಂಜಿ ಸಾಲದ ರೂಪೋಡು ಎಂಕಲ್ ದೆತ್ತೊಂಡ ಅದೇ ಪಂಡ ಬೇಲೆದಕ್ಕಲು ಎಂಕಲ್ ಶಿಲ್ಪಿ ಬೇಲೆದಕ್ಕಲು ಬತ್ತಿ ಬಕ್ಕ ಅಕ್ಕಲು ದುಂಬೆ ಪುರ್ಸೊತ್ತಿ ಜನ ಅಕ್ಕಲು ಶಿಲ್ಪಿ ಬೇಲೆದಕ್ಕಲು ಅಕ್ಕಲಿಗೆ ನಮ್ಮ ಸಂಬಳ ಕಮ್ಮಿ ಒಂದು ಕೊರಂದೆ ಇತ್ತಂಡು ಅಕ್ಕಲು ಬೇಲೆ ಬರ್ಪುಜೇರು ಅಕ್ಕಲು ಬೇಲೆ ಬತ್ತಜೇಡು ನನ್ನವ್ರು ಅಕ್ಕಲೆ ನಾಡುಂಡು ಅಕ್ಕಲು ಖಂಡಿತವಾದ ಬೇಲೆ ತಿಕ್ಕುಜೇರು ಅಂಚಾದು ಪುನಗ ಆ ಪೊರ್ತೋಡು ಎಂಕ್ಲೆ ಡಿಸೆಂಬರ್ದ ಎಂಡೆಡು ನೇನು ಮುಗಿಪೋಡು ಜನವರಿದ ತಿಂಗಳು ಒಂಜಿ ಇಂದಕ್ಕೆ ಪ್ರತಿಷ್ಠಾ ಕಾಲ ಶಮಲ್ತದ ನೇಮೋತ್ಸವ ನಡಪೋಡು ಪನ್ಪಿನ ಒಂಜಾತ ಆಸೆ ಅಂಚಿತ್ತಿನ ಪೊರ್ತೋಡು ಎಂಕ್ಲೆ 30 ಲಕ್ಷ ಖರ್ಚು ಆತಂಡು ನನ್ನ 30 ಲಕ್ಷದಾತು ನನ್ನ ಖರ್ಚು ಉಂಡು ಐತೊಟ್ಟಿಗೆ ಊರ್ದ ಎಂಕ್ಲೆಗೆ ವಿಶೇಷವಾದ ಎಂಕ್ಲೆ ಊರ್ದ ಜನಕುಲೆ ಎಂಕ್ಲೆ ಬಾರಿ ಒಂಜಿ ಅಭಿನಂದನೆ ಸಂದೈತ ಮಲ್ಪದ ಯಾಕೆಂಡ ಮರತ ಬಾರಿ ಬಂಗತಿನ ಮರತ ಬಂಗಪ್ಪನ ಪೊರ್ತೋಡು ಎಂಕ್ಲೆ ಊರುಡು ಕೆಲವು ಎಂಕ್ಲ ಮಾತ
ಭಕ್ತ ಬಾಂಧವಡೆ ಇಂಕಲ್ ಮರತ ವಿಷಯನ ಇಂಕಲ್ ಪ್ರಸ್ತಾಪ ಮಲ್ತ ಇಂಚಿಂಚಿನ ಮರ ಅಂದು ಅಪ್ಪಾಗ ಒರಿಯೇ ಮರ ಕೊರ್ನಾಗ ಕುಡೋರಿಗೆ ಕೊಂಚ ಖುಷಿ ಅಂಡು ಯಾಲ ಕೊರ್ಪೆ ದೇವಕಂಡ ಈ ದೈವಗಳಿಗೆ ಈ ಕೊರ್ತಿನ ಮರ ಅವು ಮನೆ ಮಂಚಗಾದು ಉಪ್ಪಡು ಅಥವಾ ಬಾಕಿಲ್ಗಾದು ಉಪ್ಪಡು ಪ್ರತಿ ಒಂಜಿ ಇಂದಕ್ಕೆಲ್ಲ ಆ ಉಪ್ಪುನ ಜನ ಪೊರ್ತರು ನಮ್ಮ ಇಲ್ಲದ ಕರಿದು ಪೋಯಿನಕ್ಲ ಹಿರಿಯಕ್ಲೇನು ಒಂಜಿ ನೆಂಪು ದೀದು ಅಕಲ್ ಮಾತೆರ್ಲ ಕೊರೊಂದು ಬತ್ತೇರು ಅಂಚ ಒಂಜಿ 6 ಲಕ್ಷದ ತೆಂಕ್ಲೆಗ್ ಮರ ಇಂಚೆಂಕ್ಲ ಭಕ್ತ ಬಾಂಧವ್ಯರ್ಗರು ಆ ಭಕ್ತ ಬಾಂಧವ್ರನ್ನ ಲಿಸ್ಟನ್ನ ನಮ್ಮ ಸತೀಶಣ್ಣ ಬಕ್ಕ ಪನಿಯರುಳ್ಳ್ಯಾರು 5 ಬಕ್ಕ ಈ ಒಂಜಿ ಸರ್ಕಾರದ ನಮ್ಮ ಮಲ್ಲ ನಿರೀಕ್ಷೆ ಇತ್ತ ದಾಪಣ್ಣ ಸರ್ಕಾರದಿತ್ತ ನಮ್ಮ ನಿರೀಕ್ಷೆನ ಆಪೋಡ್ತು ಮಲ್ಪರ ಲಾಪಿದ್ದೆ ಕೊರೋನಾ ಬತ್ತಿ ನೀಡಿದ ಅವರ ಈ ಕಾಸನ್ನು ಬಿಡುಗಡೆ ಮಲ್ಪರೆ ಆಯ್ಜಿ ಪನ್ಪಿನ ಚಿನ್ನಂದು ಅಂಚಿತ್ತಿನ ಪೊರ್ತುಡು ಊರ್ದ ಈ ಜೀರ್ಣೋದ್ಧಾರ ಸಮಿತಿದ ಅಂಚೆನೆ ನಮ್ಮ ಮಾತ ನಿಖಿಲೆಗೆ ದುಂಬು ಗ್ಯಾನ್ ಒಂಜಿ ಲಿಸ್ಟ್ ಕೊರ್ಪೆದೆ ಯಾಕೆಂಡ ಕೆಲವೊಂಜಿ ವಿಚಾರ ಉಂಡು ಒಂಜಿ ಗುಡಿತ ಖರ್ಚಿ ಪನ್ಪಿನಂಚಿನುಂಡು ಗುಡಿ ಒಂಜಿ ರಡ್ಡು ಗುಡಿ ಸಪ್ರೇಟ್ ಆದುಂಡು ಒಂಜಿ ಕೊರಗಜ್ಜನ ಗುಡಿ ಉಂಡು ಒಂಜಿ ಧೂಮವತ್ತ ಗುಡಿ ಉಂಡು ಐತಲ ಏರ್ಲ ಮಿನಿ ಸೇವೆಯನ್ನು ಮಲ್ಪುನ ಅಕ್ಕಲಿತ್ತಿನಾಂಡ ಅಕ್ಕಲ್ನ ಹಿರಿಯ ಅಕ್ಕಲ್ನ ಪುದಾರ್ ಪಾಡ್ದ ಮಲ್ಪೋಲಿ ಪನ್ಪಿನಂಚಿನ ಕಟ್ಟ ಐಕೊಂಜಿ ಸಾಧಾರಣ 2.5 ಲಕ್ಷ ಹೊಡೆದು 3 ಲಕ್ಷ ರೂಪಾಯಿ ರಡ್ಡು ಗುಡಿಗೆ ಖರ್ಚು ಹಾಪುಂಡು ಅಂಚೆನೆ ನಮ್ಮ ದುಂಬುಗು ಈ ಒಂಜಿ ಜೀರ್ಣೋದ್ಧಾರ ಬೇಲೆಗ್ ದಂಡ ಈತ್ನೇಟ ಮುಂದೆ ಪ್ರಚಾರಣೆ ಕಮ್ಮಿ ಆತಿಂದೆ ಪಂಡ ಫ್ಲೆಕ್ಸ್ ಬೂರಂದೆ ಫ್ಲೆಕ್ಸ್ ಇಲ್ಲ ಅಕ್ಲ ಕುಟುಂಬದ ಅಕ್ಕಲ್ನ ಪುದಾರಡು ಅಕ್ಲ ಇಲ್ಲದ ಅಕ್ಲ ಪುದಾರಡು ಅಲ್ಪ ಫ್ಲೆಕ್ಸ್ ಇಲ್ಲ ಪಾಡ್ದು ಒಂಜಿ ಆತ ಪ್ರಚಾರ ಕೊರೋಲಿ ಐತೊಟ್ಟಿಗೆ ನನ್ನ ಒಪ್ಪುನ ವಿಚಾರಗೊಂಡ ಮರ ಐತೊಟ್ಟಿಗೆ ನಮ್ಮ ಮುಗ ಮೂರ್ತಿದ ಹನಿ ಐತೊಟ್ಟಿಗೆ ನಮ್ಮ ಪೇಂಟ್ ಇಲೆಕ್ಟ್ರಿಕಲ್ ಬೇಲೆ ಅಂಗನಾಗ ಮಣ್ಣು ಜಿಂಜಾವನ ಅಂಚೆ ಪ್ರತಿಷ್ಠೆದ ಖರ್ಚಿ ಇಂದ ಒಟ್ಟು ಖರ್ಚು ನಿತ್ಯ ಸತೀಶ್ ಉಳ್ಳಾಲ್ ಪಂಡ್ರೆ ಈತ ನಿಖಲ್ನ ಏನು ಗಮನ ಕಾಣಪ್ಪ ಜೀರ್ಣೋದ್ಧಾರ ಸಮಿತಿದ ಐತೊಟ್ಟಿಗೆ ನಿಖಲ್ನ ಎಂಕ್ಲೆಗೆ ದಾದ ವಿಚಾರ ಬೋಡ್ಕೊಂಡ ನಿಖಲ್ ಎಂಕ್ಲೆಗೆ ಅನಿಸಿಕೆ ಐದಕ್ಕೆ ಅಭಿಪ್ರಾಯ ಐದಕ್ಕೆ ಸಲಹೆ ಸೂಚನೆ ಸಹಾಯ ದೇಣಿಗೆ ಇಂದು ಪೂರ ನಿಖಲ್ ಇತ್ತ ಬೈದಿ ನಕಲ್ ಎಂಕ್ಲ ಈ ಭಕ್ತ ಬಾಂಧವರಾದ ನಿಖಲ್ ಎಂಕಲ್ ವಿನಂತಿ ಮಾಡ್ತಂದು ಈತ ಎಂಕಲ್ ಅಂಶನ ಕೊರ್ಪು ಹೋಗೊಂಡ ಅನಿಸಿಕೆ ಅಭಿಪ್ರಾಯ ಸಲಹೆ ಸೂಚನೆ ಐದಕ್ಕೆ ಸಹಾಯ ಮಲ್ಲ ಐಟ ದೇಣಿಗೆದ ರೂಪಡು ನಿಖಲೆಗೆ ಎಂಚೆಂಚಿನ ಮನಸ್ಸುಂಡ ಐನ್ ನಿಖಲು ಕೊರುಳಿಪನೊಂದು ಕೇನೊಂದು ಯಾನು ದುಂಬತ್ತಾದ ನಮ್ಮ ಅಭಿಪ್ರಾಯದ ಅಡೆಗೆ ಪೋಪ ಅಭಿಪ್ರಾಯದ ದುಂಬು ಸತೀಶ್ ಉಳ್ಳಾಲ್ ಈ ಬಗೆತ ನಮ್ಮ ಏತ ನಮ್ಮ ಖರ್ಚಾತನು ವೈಕ ಖರ್ಚಾತನು ಬಂದು ಡೀಟೇಲ್ಸ್ ಕೊರೋಡು ಬಂದು ಕೇಂದ್ರ ಒಂದುಲೆ ಒಂಜಿ ವಿಶೇಷ ವ್ಯಕ್ತಿ ಎಂಕ್ಲ ಎಲ್ಲ ನೇಮೋತ್ಸವದಾನ್ಯ ಖಂಡಿತವಾದಲ್ಲ 4 ಜನ ಮಲ್ಪ ನೆನಪು ಮಲ್ಪರೆ ಉಂಡೆ ಮಲ್ಪೊಡೆ ದೇಪಂಡ ಎಂಕಲ್ ಈ ಕೆಸರ ಕಲ್ಲು ಪಾಡ್ನಂಚಿನ ಪೊರ್ತುಡು ಇಂಕಲ ಒಂಜಿ ಭಾರಿ ಸಕ್ರಿಯ ಸದಸ್ಯೆ ಒರಿ ಭಕ್ತಿ ಈ ಗ್ರಾಮದ ಮಿತ್ತಿ ಏತು ಪ್ರೀತಿ ಉಂಡು ಬಂದ ಸಾಧ್ಯಜಿ ದಯಮಂತದ ಕನಚೂರು ಬೋನಕ ಈ ಒಂಜಿ ಸಭೆಗೆ ಬೈದೇರು ಅರೆಗೆಲ್ಲ ಸ್ವಾಗತ ಮಲ್ಪೊಡು ಬಂದು ಕೇಂದುಲೆ ಬೇಕು ಕನಚೂರು ಸಮೂಹ ಸಂಸ್ಥೆ ಇಂದೆತ ಪಾಲುದಾರರು ಅಂಚೆನೆ ಸಮಾಜ ಸೇವಕರಾದ ಉಪ್ಪುನಂಚಿನ ಸನ್ಮಾನಶ್ರೀತ ಕನಚೂರು ಮೋನಕ ವೈದ್ಯರು ಅರೇನು ಮಾತು ಬಂದುಲ್ಲ ಪರವದೇನು ಸ್ವಾಗತ ಮತ್ತೊಂದುಲ್ಲೆ ಬಂದುಲೆ ಯಾನು 4 ಜನ ವ್ಯಕ್ತಿಯಲ್ಲಿ ನಮ್ಮ ಇಟ್ಟು ಕರೆದು ಬರ್ತಾರೆ ಆಂಡ ಒಂದು ವಿಶೇಷವಾದ ಪಂಡ ನಮ್ಮ ಬಾಕಿದಕ್ಕೆ ನಮ್ಮ ಸಂತಾಪ ಮಲ್ತದ ಆಂಡ ಬೀಜಿ ಗಣೇಶ್ ಪನ್ಪಿನಂಚಿನ ಒಂಜಿ ಎಂಕ್ಲ ಆತ್ಮೀಯೆ ಈ ಒಂಜಿ ಕೆಸರ ಕಲ್ಲು ಪಾಡ್ನ ಪೊರ್ತುಡು ಬಾರಿ ಒಂಜಿ ಸಾನದ ಮಲ್ಲ ಒಂಜಿ ಕನೊಟ್ಟಿತ್ತಿನಂಚಿನ ವ್ಯಕ್ತಿ ನಮ್ಮವ್ರದ್ದು ಕರೆದು ಬರ್ತಿದ್ದೆ ಮತ್ತು ಮಾತ್ರ 1 ನಿಮಿಷ ಲಕ್ಕದಂತುದಾರಿಗೆ ಪ್ರಾರ್ಥನೆ ಮೌನ ಪ್ರಾರ್ಥನೆ ಸಂದೈತ ಮಲ್ಪಡ್ಬೇಕು ಏನಂದುಲ್ಲ नेक ದೈವಸ್ಥಾನ ಬಕ್ಕ ರಾಜಸ್ಥಳ ಕಚೇರಿ ತೀರ್ಥಭಾವಿ ನೆಕ್ ಅಂದಾಜು ವೆಚ್ಚ 45 ಲಕ್ಷ ಅಂತ ಎಸ್ಟಿಮೇಟ್ ಮಲ್ತದ್ದ ಅಂಚನೆ ಕಂಪೌಂಡ್ ಬಕ್ಕ ಟಾಯ್ಲೆಟ್ ನಿರ್ಮಾಣ 15 ಲಕ್ಷ ಒಟ್ಟು 60 ಲಕ್ಷದ ಒಂಜಿ ಎಸ್ಟಿಮೇಟ್ ಮಲ್ತತ್ತೆ ಎಂಕ್ಲು ಐಟ್ ಇತ್ತೆ ದೈವಸ್ಥಾನದ ಒಂಜಿ ಬೇಲೆ 75% ಆತಂಡು ನನ್ನೆಲ್ಲ ಒಂಜಿ 25 ಲಕ್ಷದ ಬೇಲೆ ಆಯ್ರ ಉಂಡು ಐಟ್ ಎಂಕ್ಲೆಗೆ ಭಕ್ತರ ದೇಣಿಗೆ ಬೈದಿನಿ ಖಾಲಿ 3,39,000 ಪಂಡಂಗೆ ಎಂಕಲ್ ಕಲೆಕ್ಷನ್ ಪೋತುಜ ಈ ಪರಿಸ್ಥಿತಿ ಪೋಯರ ಆತಜಿ ಬಕ್ಕ ಸದಸ್ಯರ ದೇಣಿಗೆ 11 ಲಕ್ಷ ನನ್ನ ಇತ್ತೆ ಆಗಬೇಕಾದ ಕೆಲಸ ಮಣ್ಣು ತುಂಬಿಸುವುದು ಒಂಜಿ ರಡ್ಡರ ಪೀಠದ ಮಣ್ಣು ಜಿಂಜಾರ ಉಂಡು ಈ ರೋಡ್ದ ಬಂದು ಅವಿತ ಉಂಚು ಉಂಡು 2 ಸೈಡ್ಲ ರೋಡ್ದ ಬಂಗ ಉಂಡು ಸರ್ ಬಕ್ಕ ಪೇಂಟಿಂಗ್ ಮರದ ಕೆಲಸ ಮುಖ ಮರ ಅಂತ ಜಪ್ಪರ ಉಂಡು ನಲ್ಲ 1 ಲಕ್ಷದ ಮರ ಓಡೆಂಕ್ಲೆಗೆ ಬಕ್ಕ ದೈವದ ಪೀಠ ನಿರ್ಮಾಣ ಗ್ರನೈಟ್ ಐತ ಒಂಜಿ 3 ಲಕ್ಷ ಖರ್ಚುಂಡು ಬಕ್ಕ ಪ್ರತಿಷ್ಠೆ ಇತರ ಖರ್ಚು ಬಂದ ಒಂಜಿ 30 ಲಕ್ಷ ಉಂಡು ಅವು ಇತ್ತೆ ಇರ್ನ ಒಂಜಿ ಸಹಾಯನ ನಿರೀಕ್ಷೆ ಇಡಲ್ಲ ಇತ್ತ ಸದ್ಯಕ್ಕೆ ಬೇಲೆ ಉಂತಾದ ಎಂಕಲ್
ಕಾಸು ಪೂರ ಮುಗಿದು ಮರ ದಾನ ಮಲ್ತಿನ ವಿಷಯ. ಶ್ರೀಮತಿ ಬೇಬಿ ವೈಪಪ್ ತಿಮ್ಮಪ್ಪ ಗಾಂಧಿನಗರ, ಶ್ರೀ ದೇವೇಂದ್ರ ಕೆ ವಿಜಯ್ ಕಾಪಿಕಾಡು, ದಿವಂಗತ ಚೌಕರ ಸಾಲಿಯನ್ ಮೂಲ್ಯರು ಕೋರದಬ್ಬು ದೇವಸ್ಥಾನ ಬಂಡಿಕೊಟ್ಟೆ ಉಳ್ಳಾಲ, ದಿವಂಗತ ಶ್ರೀ ಯು ಕೃಷ್ಣ ಗುರಿಕಾರು ಬಬ್ಬುಸ್ವಾಮಿ ದೈವಸ್ಥಾನ ಗಾಂಧಿನಗರ ಉಳ್ಳಾಲ ಇವರ ಪರವಾಗಿ ಮನೆಯವರು, ಶ್ರೀಮತಿ ಮುತ್ತಮ್ಮ ಗಾಂಧಿನಗರ, ದಿವಂಗತ ಶ್ರೀಮತಿ ಪ್ರೇಮಾ ದಾಮೋದರ್ ಇವರ ಪರವಾಗಿ ಮಕ್ಕಳು, ಸೀತಾನಂದ ಆ್ಯಂಡ್ ಫ್ಯಾಮಿಲಿ ಗಾಂಧಿನಗರ, ಯು ವಿವೇಕಾನಂದ, ಚಂದ್ರಾಸ ಯು ಗುರಿಕಾರು ಕೋರದಬ್ಬು ದೇವಸ್ಥಾನ ಬಂಡಿಕೊಟ್ಯ, ಭಗವನ್ ದಾಸ್ ಯು ಸದಸ್ಯರು ಕೋರದಬ್ಬು ದೇವಸ್ಥಾನ ಬಂಡಿಕೊಟ್ಯ, ದಿವಂಗತ ಶ್ರೀಮತಿ ಯಶೋಧ ಪರವಾಗಿ ಮಕ್ಕಳು ಗಾಂಧಿನಗರ ಉಳ್ಳಾಲ, ದಿವಂಗತ ಲಕ್ಷ್ಮಣ್ ಉಳ್ಳಾಲ್ ಪರವಾಗಿ ಮಕ್ಕಳು ಗಾಂಧಿನಗರ ಉಳ್ಳಾಲ, ಭಾಸ್ಕರ್ ಟಿ ಭಟ್ನಗರ, ಶ್ರೀಮತಿ ನಳಿನಾಕ್ಷಿ ವೈಪಪ್ ಸುದರ್ಶನ್ ಗಾಂಧಿನಗರ ಉಳ್ಳಾಲ, ಶ್ರೀ ತಾರನಾಥ್ ಬಂಡಿಕೊಟ್ಯ ಲೋಕಯ್ಯ ಗಟ್ಟಿ ಇವರು 1 ಲೋಡ್ ಕಲ್ಲು ಕೊಟ್ಟಿದ್ದಾರೆ. ಇಷ್ಟು ನಮಗೆ ದಾನಿಗಳು ಸಿಕ್ಕಿದ್ದಾರೆ. ಇನ್ನು ನಿಮ್ಮ ಸಹಾಯದ ನಿರೀಕ್ಷೆಯಲ್ಲಿ ಇದ್ದೇವೆ ನಾವು. ಅಂಚೆನೆಕ್ಲ ಗ್ರಾಮ ದಾಖಲು ಕಾಸು ಪಾಡ್ದಿರವೆ 17 ಲಕ್ಷ ಪಂಡೆಂಕ್ಲ ಗ್ರಾಮ ದಾಖಲು ಪಾಡಿನ ಅಂಚಿನ ಕಾಸು ಐಟ್ ನನ್ನ ನಿರೀಕ್ಷೆ ತಪ್ಪುನ ಕಡೆ ಸತೀಶ್ ಅಣ್ಣೆ ಪಂಡೆ ಇರುತ್ತೆ ಕೆಲವೊಂಜಿ ನಮ್ಮ ಕಾಯರುಂಡು ಆಪಿನಂಚಿನ ಬೇಲೆಗೆ ದಯಮಲ್ತದ ಎಂಚೆಂಚ ನಿಖಲ ಅಭಿಪ್ರಾಯ ಉಂಡ ನಿಖಲ ಅನಿಸಿಕೆ ಎಂಚ ಉಂಡ ಎಂಚ ಅಂದೇನೊಂಜಿ ನನ್ನ ಒಂಜರ ತಿಂಗಳು ನೆನು ಕೋಡಿ ಎತ್ತ ಅದು ಕೊರಡು ಪಂಡ ಡಿಸೆಂಬರ್ 2 ಮುಗಿಯೋಡು ಬೇಲೆ ಅಂಚ ಅದು ಪುನಃ ಕಾಸು ಜನ ಉಂತುದು ಪೋತುಂಡು ಈ ಬೇಲೆ ಎಂಕ್ಲೆಗೆ ಮಾತೆಲ್ಲ ದಯಮಲ್ತ ನಿಖಲ ಸಲಹೆ ಸೂಚನೆ ನಿಖಲು ಕೊರಡು ಪಂದು ನಿಖಲ ವಿನಂತಿ ಮತ್ತಂದುಲೆ ದೈವ ಭಕ್ತಿ ಇತ್ತನೇ ಆ ಸಮಾಜ ಉದ್ಧಾರ ಆಪುನಿ ನನೊಂಜಿ ಸಮಾಜವರ್ಗಳ ಪೂರಕ ಆಪುಂಡು ದಯಗೊಂಡ ತನ್ನ ಸಮಾಜವನ್ನು ತಾನು ತೆರೆಯೊಂದಿನೇ ನನೊಂಜಿ ಸಮಾಜವನ್ನು ಗೌರವ ಹೊಂದಲು ಸಾಧ್ಯ ಆಗುತ್ತೆ ಕನ್ನ ಸಮಾಜ ಅವು ಆ ಸಮಾಜ ಅಲ್ಲ ಈಗ ಪ್ರತ್ಯೇಕವಾದ ಇಂದು ಕೊರಗಜ್ಜನ ಕೊರಗಜ್ಜೆ ತುಳುನಾಡ್ದ ಗೌರವಿತ ಭಕ್ತಿ ದೈವಗಳು ಅದು ಪುನಃ ಎಡ್ಡ ಸಂತೋಷ ಎಲ್ಲಿ ಮಟ್ಟದ ಸಹಾಯ ಅತ್ಯಂತ ಸಂತೋಷವಾಗ್ತಿದೆ ನನಗೆ ಒಂದು ಸಭೆಯಲ್ಲಿ ಭಾಗವಹಿಸಲಿಕ್ಕೆ. ನಾನು ಬಹುಶಃ ಕಳೆದ ವಾರ ಮೀಟಿಂಗ್ ಇತ್ತು, ನನಗೆ ಅವತ್ತು ಆಗಲಿಲ್ಲ ಅಂತ ಹೇಳಿದೆ, ಬಸ್ಸಲ್ಲಿ ಪೋಸ್ಟ್ಪೋನ್ ಮಾಡಿದ್ದಾರೆ ಅಂತ ಹೇಳಿದ್ದಾರೆ. ಇವತ್ತು ನಮಗೆ ಇಲ್ಲಿಗೆ ಬಂದು ನಿಮ್ಮೆಲ್ಲರ ಆಶೀರ್ವಾದ ಪಡೆಯುವಂಥ ಅವಕಾಶ ದೇವರು ಒದಗಿಸಿ ಕೊಟ್ಟೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಈ ಕ್ಷೇತ್ರ ನಾನು ಶಾಸಕನಾಗುವ ಮೊದಲೇ ಬಹುಶಃ ನಾವಿಲ್ಲಿ ಪ್ರತಿ ವರ್ಷವೂ ಕೂಡ ಕಾರ್ಯಕ್ರಮಕ್ಕೆ ಅದು ಎಷ್ಟು ಹೊತ್ತಾದರೂ ಕೂಡ ಎಲ್ಲರಿಗೂ 1 ಗಂಟೆ 2 ಗಂಟೆ ರಾತ್ರಿಗೆ ಬಹುಶಃ ಇಲ್ಲಿ ಬಂದು ದೇವರ ಆಶೀರ್ವಾದ ಪಡ್ಕೊಂಡು ಹೋಗುವಂಥ ಒಂದು ಪದ್ಧತಿ ಯಾವುದೇ ಒಂದು ವರ್ಷವೂ ಕೂಡ ಮಿಸ್ ಆಗಲಿಲ್ಲ ಕಾಣಬೇಕು. ಪ್ರತಿಯೊಂದು ವರ್ಷವೂ ಕೂಡ ನಾವಿಲ್ಲಿಗೆ ಬಂದು ಆ ಒಂದು ಈ ಕಾರ್ಯಕ್ರಮದಲ್ಲಿ ನಾವು ಭಾಗವಹಿಸ್ತಿದ್ದೆವು. ಆ ಒಂದು ದಿವಸ ಬಂದ ಸಂದರ್ಭದಲ್ಲಿ ಇಲ್ಲಿ ಬಹುಶಃ ಶಾಮ್ಯಾನ ಆಗಿತ್ತು, ಮಳೆ ವಿಪರೀತವಾದ ಮಳೆ, ಊಟ ಮಾಡುವಾಗ ಮಳೆಯಲ್ಲಿ ಊಟ ಮಾಡ್ತಿದ್ದು. ನಾನು ಅವತ್ತು ಹೇಳಿದೆ, ಪ್ರವೀಣ್ ಮತ್ತು ಮೂಲಿಯವರಲ್ಲಿದ್ದರು, ಇಲ್ಲಿ ನಾವ್ಯಾಕೆ ಸಭಾಭವನ ಮಾಡಬಾರ್ದಂತೇಳಿ. ಅವತ್ತು ನೋಡಿ ಬಹುಶಃ ಯುವತಿ ಸಭಾಭವನ ಕಟ್ಟಲಿಕ್ಕೆ ಪ್ರಾರಂಭ ಆಗಿ ಇದನ್ನು ನೋಡಿ ಬಹುಶಃ ನಮ್ಮ ಕಾಪಿಕಾಡಿನಲ್ಲಿ ಇವತ್ತು ತಲಪಾಡಿಯಲ್ಲಿ ಮುನ್ನೂರಿನಲ್ಲಿ ಇಲ್ಲಿಂದಲೇ ಬಹುಶಃ ಎಲ್ಲರಿಗೆ ಪ್ರೇರಣೆ ಆಯಿತು, ಟ್ರಸ್ಟ್ ಮಾಡಿ ನಮಗೆ ಮಾಡ್ಬೋದಂತೇಳಿ ಇಲ್ಲಿಂದ ಸ್ಟಾರ್ಟಾಗಿ ಬಹುತೇಕ ಎಲ್ಲ ಕಡೆಯಲ್ಲಿ ಈಗ ಒಂದು ಹಂತದ ಸಭಾಭವನ ಕೂಡ ಎಲ್ಲ ಕಡೆ ಕಟ್ತಾ ಇವತ್ತು ಇದ್ದಾರೆ. ಒಂದು ಹಂತ ಕೆಲವೊಂದು ಕಡೆ ಒಂದು ಹಂತಕ್ಕೆ ಬಂದು ಮುಟ್ಟಿದೆ. ಬಹುಶಃ ಇವತ್ತು ನಮಗೆ ಇದರ ಪ್ರಯೋಜನ ಕೂಡ ಇವತ್ತು ಎಷ್ಟು ಚೆನ್ನಾಗಿ ಇವತ್ತು ಕಾಣ್ತದೆ. ಭವಿಷ್ಯ ದಿನಗಳಲ್ಲಿ ಈ ಕ್ಷೇತ್ರ ಒಂದು ಐತಿಹಾಸಿಕವಾದ ಕ್ಷೇತ್ರವಾಗಿದ್ದುಕೊಂಡು ಬಹುಶಃ ಭಾರತ ಮತ್ತು ದೇಶದ ಉದ್ದಗಲೂ ಈ ಕ್ಷೇತ್ರಕ್ಕೆ ಬಂದು ಹೋಗುವಂಥ ಒಂದು ಶಕ್ತಿ ಪ್ರದೇಶಕ್ಕೆ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಯಾವ ರೀತಿ ಶಕ್ತಿ ಅಂತ ಹೇಳಿದರೆ, ದೇವರು ಆಟೋಮೆಟಿಕ್ಕಾಗಿ ಕಣಚೂರು ಮೋನ ಕಣ್ಣಲ್ಲಿ ಬಂದು ಕೂತ್ಕೊಳ್ಳಿಸಿದ್ದಾರೆ. ಇದಕ್ಕೆ ಅದು ದೇವರ ಶಕ್ತಿ ಅಲ್ಲದೆ ಇದಕ್ಕೆ ಸಂಬಂಧಪಟ್ಟಾಗ ಅದು ಒಂದೊಂದು ಕಡೆ ಇರುವಂಥದ್ದು. ಆದ ಕಾರಣ ನಿಮ್ಮ ಸಮಯಕ್ಕೆ ಅನುಗುಣವಾಗಿ ಇದನ್ನು ಮುಗಿಸುವಂಥದ್ದು ನಮ್ಮೆಲ್ಲರ ಇವತ್ತು ಜವಾಬ್ದಾರಿ. ಅದರಲ್ಲಿ ನಾನು ಕೂಡ ಖಂಡಿತವಾಗಿ ನಿಮ್ಮ ಜೊತೆ ಖಂಡಿತವಾಗಿಯೂ ಇದ್ದೇನೆ. ನಾವೆಲ್ಲ ಸೇರಿಕೊಂಡು ಅದಕ್ಕೆ ಯಾವ್ಯಾವ ಹಂತದಲ್ಲಿ ಏನೇನು ಕೆಲಸ ಮಾಡಬೇಕಾ ಪ್ರಾಮಾಣಿಕತೆಯಿಂದ ಬದ್ಧತೆಯಿಂದ ಈ ಕೆಲಸ ಮಾಡಲಿಕ್ಕೆ ನಾನು ನಿಮ್ಮ ಜೊತೆ ಮುಂದೆ ನಿಂತು ನಾನೆಲ್ಲ ನನ್ನ ಸಹಕಾರ ಕೊಡ್ತೇನೆ ಅಂತ ಹೇಳಲಿಕ್ಕೆ ಕೂಡ ನಾನು ಇವತ್ತು ಬಯಸ್ತೇನೆ. ಸೊ ಅದನ್ನು ನಾವು ಕೂತ್ಕೊಂಡು ಒಮ್ಮೆ ನಾನು ನೆಕ್ಸ್ಟ್ ವೀಕ್ ನಾನು ಇವತ್ತು ಬೆಂಗಳೂರಿಗೆ ಹೋದರೆ ಮುಂದಿನ ವಾರ ಬಂದಾಗ ನಾನು ಇಂಜಿನಿಯರ್ ಕರ್ಕೊಂಡು ಬರ್ತೇನೆ. ಯಾವುದೆಲ್ಲ ನಮಗೆ ಒಂದು ರೀತಿ ಮಾಡ್ಬೋದು, ಇನ್ನೊಂದು ಯಾವ ರೀತಿ ಮಾಡುವಂಥಲ್ಲ ಬೈಫಿಕೇಷನ್ ಮಾಡಿ ಒಮ್ಮೆ ಕೂತ್ಕೊಂಡು ಅದಕ್ಕೆ ನಾವು ಬಗೆಹರಿಸುವಂಥ ಕೆಲಸ ನಾವು ಖಂಡಿತವಾಗಿಯೂ ನಾವು ಮಾಡುವ. ಸೊ ನೀವು ಯಾವ ಸಮಯ ಇಟ್ಟಿದ್ದೀರಿ, ಜನವರಿ ಸೊ ಯಾವ ಸಮಯ ಇಟ್ಟಿದ್ದೀರಾ ಆ ಸಮಯಕ್ಕೆ ಮುಗಿಸುವಂಥ ಜವಾಬ್ದಾರಿ ಅದು ನಿಮ್ಮೆಲ್ಲರ ಜವಾಬ್ದಾರಿ. ನಾನು ಕೂಡ ಬಹುಶಃ ಖಂಡಿತವಾಗಿ ನಿಮ್ಮ ಜೊತೆಲಿ ಇದ್ದು ಆ ಕೆಲಸ ಮುಗಿಯೋ ತನಕ ಕೂಡ ನಿಮ್ಮ ಜೊತೆ ಖಂಡಿತವಾಗಿ ಇರ್ತೇನೆ ಎಂಬ ಮಾತನ್ನು ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಅದರ ಜೊತೆಯಲ್ಲಿ ಬಹುಶಃ ಹಿಂದೆ ನಾನು ಈ ಪ್ರದೇಶಕ್ಕೆ ಬಂದಂಥ ಸಂದರ್ಭದಲ್ಲಿ
ಇಡೀ ನನ್ನ ಕ್ಷೇತ್ರದ ನಮ್ಮೆಲ್ಲ ಜನರ ಪರವಾಗಿ ನಮ್ಮ ಜನರ ಪರವಾಗಿ ಬಹುಶಃ ನಮ್ಮ ಸಂಬಳದಿಂದ 50,000 ರೂಪಾಯಿ ನಾನು ವಿಶೇಷ ದೇಣಿಗೆಯನ್ನು ನಿಮ್ಮನ್ನು ಕೊಡಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ. ಆದ ಕಾರಣ ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ಇವತ್ತು ಬೇಡಿಕೊಂಡು ಬಹುಶಃ ಮುಂದಿನ ದಿನಗಳಲ್ಲಿ ಬಹುಶಃ ಹೇಗಂತ ತಾವು ಸ್ಟಾರ್ಟ್ ಮಾಡಿ ಸೆಕೆಂಡ್ ಫೇಸ್ ಆದಷ್ಟು ಬೇಗ ಟೈಮ್ ಬೌಂಡ್ ಇಟ್ಟು ಮುಗಿಸ್ಬೇಕಂತ ತಾವು ಸ್ಟಾರ್ಟ್ ಮಾಡಿದಿರಿ. ಮುಂದಿನ ವಾರ ನಾನು ಇಂಜಿನ ಕರ್ಕೊಂಡು ಬಂದು ಯಾವೆಲ್ಲ ರೀತಿಯಿಂದ ಮಾಡ್ಬೋದು, ನಮಗೆ ಯಾವ ರೀತಿಯಿಂದೆಲ್ಲ ಸಹಕಾರ ಕೊಡ್ಬೋದು ಅಂತ ಹೇಳಿ ಪ್ಲ್ಯಾನ್ ಮಾಡಿ ಅದಕ್ಕೆ ಚಾಲನೆ ಕೊಡಲಿಕ್ಕೆ ನಾನು ಸಂಪೂರ್ಣ ಸಹಕಾರ ಕೊಡ್ತೆ ಅಂತ ಹೇಳಿಕೊಳ್ತಾ ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ಇವತ್ತು ಬೇಡಿಕೊಂಡು ವರ್ಷಕ್ಕೊರ್ದೊಬ್ಬರು ಆಶೀರ್ವಾದ ಬೇಡಿಕೊಳ್ತಾ ಒಂದು ಶಾಮಿಯನ್ನು ಪಾಡ್ದಿತ್ತು ನಾ ಪೊರ್ತುಡು ಆ ML ಆಪಿನೇಡು ತುಂಬ ಯಾರು ಇಡೆ ಬರೋದಿತ್ತೆ ರೈತಲ ಒಂದು ವಿಶೇಷ ಇಂಜಿನ ಕೇಂದ್ರ ಅರ್ನ ತಂಗಡಿ ಸೌದಿಡು ಒಂಜಿ ಆ್ಯಕ್ಷೆಂಟ್ ಆಪುಂಡು ಆ್ಯಕ್ಷೆಂಟ್ ಆಪಿನಂಚಿನ ಪೊರ್ತುಡು ಕಾಂಡೆ ಬಂಡಾರ ಜಪ್ಪನಂಚಿನ ಪೊರ್ತುಡು ಒಂಜಿ ಮೆಸೇಜ್ ಬರ್ಪುಂಡು ಒಂಜಿ ಮುಲ್ಪ ಪ್ರಾರ್ಥನೆ ಮಲ್ಪಲೇಂದು ಆ ತೊರ್ತನ ಮುಲ್ಪ ಎಂಗ್ಲ ಗುರಿ ಕಾರಣಕ್ಲಿತ್ತಂದು ಈ ದೈವಡ ಒಂಜಿ ಪ್ರಾರ್ಥನೆ ಮಲ್ತುಂಡು ಯಾಕೆಂಡ ಆ ತಂಗಡಿಗೆ ಹೆಂಚಿನ ಅವಳು ಪಿದಯ ದೇಶದ ಅಪಘಾತ ಆತನ ಐನ್ ಸುಖ ಮುಖದ ಸಾಧಿ ತೋಜಾದು ಕೊರಡು ಈ ಕ್ಷೇತ್ರಡು ಉಪ್ಪುನಂಚ ಸತ್ಯೋಲ್ ನಿಖಲ್ ಖಂಡಿತವಾದ ಬೆಳಗಾವಡ್ ಪಂಡಿ ಪೆಟ್ಟಿಗೆನೆ ಅವಳು ಲಕ್ಕದ ಕುಲ್ಲಾದ ಆ ತಂಗಡಿನ ಬೆಳಗಾದು ಗೊತ್ತಿನ ಕ್ಷೇತ್ರ ಒಂದು ಐತ ವೆರಿ ನೆಕ್ಸ್ಟ್ ನೇಮದಪ್ಪಗ ಮುಲ್ಪ ಪೂತ ಅಲಂಕಾರದೊಟ್ಟಿಗೆ ಸಾನೊಲ್ಲ ಮುಕ್ಕಲು ಎಡ್ಡೆ ರೀತಿಯಲ್ಲಿ ಮುಲ್ಪ ಬೆಳಗಾದು ಕೊಡ್ತಾರೆ ನೇನು ಖಂಡಿತ ನೆನಪು ಮಾಡ್ಕೊಡ್ದು ಯಾಕೆಂಡ ಯಾಕಂದ್ರೆ ನಮ್ಮ MLA ಪಡ್ಲಕ್ಕನೆ ಕನಚೂರು ಮೂಲಕ ಇಡೆಗೆ ಬಚ್ಚಿನತ್ತು ಆ ದೈವಲೊಂಜಿ ಪೊರ್ತುಡು ಅರಗಿಡೆ ಬರ್ಪಾಯ್ಲಕ ಆತನ ಬಂದ ಅಂಚಿನ ಹೊತ್ತು ಇರ್ನಲ್ಲ ಈ ಹೊರ್ತುಡು ಎಂಕ್ಲೆಗೆ ಸಹಾಯ ಬೋರ್ಡು ಪನ್ನೊಂದು ಏನು ಪೊರ್ತುಡು ವಿನಂತಿ ಮಾಡ್ತಂದೆ ಇನಿ ನಮ್ಮ ಒಂಜಿ ದೈವ ಶ್ರೀ ಕೋರ್ದಬ್ಬು ಬೇರೆ ನಾಮಸ್ಮರಣೆ ಮಲ್ತೊಂದು ಅಂಚನೆ ಪ್ರತಿಯೊರಿಗೆಲ್ಲ ನಮಸ್ಕಾರ ಮಲ್ತೊಂದು ಎಂದೆಲ್ಲ ಹೆಚ್ಚ ಪಾತ್ರ ಲೆಕ್ಕಜ್ಜಿ ಇಡೀ ಸಾಧಾರಣ ಮುಕ್ಕಾಲು ಬಸಿ ಈ ದೇವಸ್ಥಾನದ ಕೆಲಸ ಮುಗಿಯೊಂಬ ಇದ್ದುಂಡು ಒಂದು ಒಂಜಿ ಲೆಕ್ಕ ತೊನ್ನಾಗ ಎಂಕ್ಲಿ ಆನೆಲ್ಲ ಎಣ್ಣಿದ್ದೀನಿ ಇನ್ನೆಲ್ಲ ಬೇಳೆ ಶುರು ಆತಜಿಂದು ಇಡೇ ಬತ್ತಿನ ಬಕ್ಕನೆ ಗೊತ್ತು ಅಂಚದ್ದು ಮುಲ್ಪ ಒಂದು ಈ ಬೇಳೆ ಎನ್ನ ಲೆಕ್ಕ ತೊನ್ನಾಗ ನಮ್ಮ ಜನಕುಲ್ ಮಲ್ಪ ಏನತ್ತ ಆ ಶಕ್ತಿ ಮಲ್ಪ ಅದೀನಿ ಅಂಚದ ನಿಕಲ ಜನವರಿ ದಿನ ದೀತಾರು ಆ ದಿನ ತಾನಿ ಸಂಪೂರ್ಣ ಬೇಲೆ ಆಪುಂಡು ಆ ಶಕ್ತಿ ಕೈಗೊಂಡು ಬಂದು ಎನ್ನೆಲ್ಲ ಒಂಜಿ ನಂಬಳಿಕೆ ಅಂಚನೆ ಎಂಕಲೆಲ್ಲ ಸಂಪೂರ್ಣ ಸಹಕಾರ ಕೊರ್ಪ ಎಂಕಲಿಗೆ ಏತ ಸಾಧ್ಯ ಉಂಡು ಆತೇನು ಎಂಕಲು ಸಹಕಾರ ಕೊರ್ಪ ಬಕ್ಕ ನಿಕಲೊಟ್ಟಿಗೆ ಪ್ರತಿಯೊಂದು ವಿಷಯಗಳ ಎಂಕಲ್ ಬರ್ಪ ಇನಿ ಈ ನಮ್ಮ ಕೋರ್ದಬ್ಬು ದೈವಸ್ಥಾನದ ಒಂಜಿ ಜೀರ್ಣೋದ್ಧಾರದ ಒಂಜಿ ಕೆಲಸ ನಡತೊಂದು ಆ ಕೆಲಸಕ್ಕೆ ನಮ್ಮ ಮಾತೆರಲ್ಲ ಸಹಕಾರ ಅಕುಲಕ್ಕೆ ಏನೊಂದು ಲೇರ ಅಕುಲಕ್ಕೆ ಏನಂದೆಲ್ಲ ನಮ್ಮ ಒಂಜಿ ಕೊರ್ಪಿನಂಚಿದ ನಮ್ಮ ಒಂಜಿ ಕರ್ತವ್ಯ ದಾಯ ಪಂಡ ನಮ್ಮ ಮಾತೆ ಈ ಪರಿಸರಡು ಇತ್ತಿನಕುಲು ಈ ಪರಿಸರಡು ನಮ್ಮ ಹೆಚ್ಚಿನ ಒಂಜಿ ತೊಂದರೆ ಬರ್ತೇನೆಲ್ಲ ಸ್ವಾಮಿ ಅಜ್ಜ ನಿಕೊಂಜಿ ಚೆಂಡು ಕುರ್ಪ ಕೊರ್ಪ ಸ್ವಾಮಿ ಅಜ್ಜ ನಿಕೊಂಜಿ ಕೊಂಡೆ ಎಣ್ಣೆ ಕೊರ್ಪ ಅಂಚೆನ ಪಾದ ಒಂಜಿ ನಮ್ಮ ಎಲ್ಲಿಯ ಮಟ್ಟದ ಪರಕೆ ಮನಿಕ್ಲೆ ಇತ್ತಿನ ಪ್ರತಿ ಒಂಜಿ ಕೋರ್ದಬ್ಬು ಗೊಂಜಿಕೊಂಡ ಎಣ್ಣೆ ಕೊಂಡ ನಮ್ಮ ಸಮಸ್ಯೆ ಪರಿಹಾರ ಆಪುಂಡು ಪರಿಹಾರ ಆಪುಂಡು ಅನ್ಪಿನ ಒಂಜಿ ಅಭಿಪ್ರಾಯ ಮುಲ್ಪ ಹೆಚ್ಚಿನ ಅಕ್ಲಿನ ಮನಸ್ಸಲ್ಲಿ ಉಂಡು ಅಂಚನೆ ನಮ್ಮ ಅವೇ ರೀತಿಯಲ್ಲಿ ನಮ್ಮ ಒಂದು ಅಜ್ಜನೆಲ್ಲ ಮುಲ್ಪ ಎಡ್ಡ ಕಾಡಿಗೆ ನಡ್ತೊಂದುಂಡು ಅಜ್ಜಗಳ ಅಂಚನೆ ಓವೇ ಒಂಜಿ ಕೆಲಸ ಕಾರ್ಯ ನಮ್ಮ ಏನಂತ ಬಿದಡ್ನಾಗಲ್ಲ ಅಜ್ಜನ ಒಂಜಿ ಎಲ್ಲಿದ್ದು ಬಿದಡೆ ಬಂದಾಂಡ ಆ ಕೆಲಸ ಜಯಾದ್ ಬರ್ಕೊಂಡು ಬಂತಿನ ಒಂಜಿ ನಮ್ಮ ಒಂಜಿ ನಂಬಿಕೆ ಆ ನಂಬಿಕೆನ ಅಜ್ಜೆಲ್ಲ ಕೋರ್ದಬ್ಬಲ ಉರಿಪದ್ಲ ಕೊಡ್ತೇನೆ ಇನ್ನು ಅವೊಂಜೆ ಆ ದೈವಲಿನ ಒಂದು ಕೆಲಸ ಒಂದು ಯಾಪನು ಬಂದಾಗ ಅಕ್ಕೆಲ್ಲ ಒಂದು ಸಂತೋಷಡು ಆ ಮನೆ ಮಂಚವಡು ಕುಲ್ಲು ನಂಚಿನ ಆ ಪೊರ್ಲುಂಡು ತೂಪಿನಂಚಿನ ಭಾಗ್ಯ ನಮಕ್ಲ ತಿಕ್ಕೊಡು ಆಂಡ ನಮಕ್ ಆ ಭಾಗ್ಯ ತಿಕ್ಕೊಡು ಆಂಡ ಅಕ್ಲೇ ನಾ ಪೊರ್ಲುಂಡು ಮನೆ ಮಂಚವಡು ಕುಲ್ಲವು ನಂಜಿ ಸಂದರ್ಭಕ್ಕೂ ನಮ್ಮ ಮಾತಿನ ಸಹಕಾರ ಇತ್ತುಂಡ ಮಾತ್ರ ಆ ಕೆಲಸ ಪೊರ್ಲುಡು ಆಯಲು ಸಾಧ್ಯ ಉಂಟು ನಮ್ಮ ಅಕಲು ಆ ಸಮಾಜದ ಬಂಧುಲು ಮಾತೆಲ್ಲ ಈಗ ಮಲ್ಪೇರು ಆಂಡ ಅಕಲ್ನೊಟ್ಟಿಗೆ ನಮ್ಮನ್ನು ಸೇರೋದು ಆ ಸಮಾಜ ಈ ಸಮಾಜದ ತೂ ಅಂದ್ರೆ ನಮಗೆ ಏತು ಸಾಧ್ಯ ಉಂಟ ಆತೇನು ನಮ್ಮ ಬಣ್ಣ ನಮ್ಮ ಕೊರ್ಪಂದು ಬಂಡೆ ನಮ್ಮ ಕೊರ್ರೆ ಹಾಕುಜಿ ಕೊರ್ಪದಿಂದ ಬಂಡದ ನಮಗೆ ಶಕ್ತಿನ ಅವು ಮಾತಿಗೆ ಋಣಾನು ಬಂದ ಮಾತಿಗೆ ಇಲ್ಲ ಇದ್ದೆಲ್ಲ ಗೊತ್ತಿಲ್ಲ ಬಾಗಿ ನಾನು ಇಂಜನಿನ ಇಂಟ್ಲೆಲ್ಲ ಇಂಚಿ ರೂಪಾಯಿ ಮಾಡ್ಕೊಂಡು ಕೊಟ್ಟಿಲ್ಲ ಏತೋ ಜನ ಹೋಗ್ತೇವೆ ಅವು ಆ ದೈವ ಉಂಟ ಅದನ್ನ ಮೇಲೆ ಋಣಾನು ಬಂದ ಅದು ಕೊಡ್ಚೇನ ಮಾಡಿದ್ರೆ ನಮ್ಮ ಆಗಲೇ ಬೇಸರ ಮಾಡ್ತಾರೆ ಅದು ಕೊರ್ನ ಅಕ್ಕಲ್ಡ ಅಕ್ಲಿಗೆ ಆ ದೈವಲು ನನ್ನ ಅದು ಕೊರ್ಪಿನ ಶಕ್ತಿನ ಕೊರಡು ಬಂದು ನಮ್ಮ ಆ ದೈವಲ್ಡ ಅವನಿಗೆ ಪ್ರಾರ್ಥನೆ ಮಾಡ್ಕೊಂಡು ಮಾಡ್ಕೊಂಡ ನಮ್ಮ ಕರ್ತವ್ಯ ಅಂಚನೆ ಇದು ಜನವರಿಡ್ ಈ ಕೆಲಸ ಕಾರ್ಯ ಆಪಿನಂಚಿನ ಈ ಸಂದರ್ಭಡು ಪೊರ್ಲುಡೆ ಈ ಜಾಗದ ಒಂಜಿ ನನಾತ್ ಬೆಳಗದ ಮಾತೆರೆಗಿಲ್ಲ ಒಂಜಿ ಕೋರ್ದಬ್ಬನ ಒಂಜಿ ಮೈ ಮೇಲೆ ತೆರಿಬಾದು ಕೊರ್ದು ಈ ಜಾಗ ನನಾತ್ ಬೆಳಗಡು ಬಣ್ಣದ ಎನ್ನಲ ಒಂಜಿ ಪ್ರಾರ್ಥನೆ ಅಂಚನೆ ನಿಗಡ ನನೊಂಜಿ ಎನ್ನ ಪ್ರಾರ್ಥನೆ ಬಂಡ ನಮ್ಮ ಸೋಮನಾಥ ಮಾಗಣದ ಸೋಮನಾಥ ದೇವರು ನಾಲ್ಕು ಮಾತೆಕ್ಕಿಲ್ಲ ಒವ್ವೇ ಒಂಜಿ ಕೆಲಸಕ್ಕೂ ನಮ್ಮ ದುಮ್ಮು ಪೋಪುನಾಡಲ್ಲ ಆ ಸೋಮನಾಥ ದೇವರ ಪ್ರಸಾದ ಜೊತೆ ನಮ್ಮ ಈ ಒಂಜಿ ಗ್ರಾಮಲ್ಲಿ ನಮ್ಮ ದುಮ್ಮು ಪೋಪುಜ
ಅಂಚಾದುಪ್ಪುನಾಗ ಆ ದೇವರನ್ನೆಲ್ಲ ಕೆಲಸ ಈ ಒಂಜಿ ಕೊರೋನಾದ ಒಂಜಿ ಅಡ್ಡಿಡ್ ಪಿರಬೋದಿತ್ತಡು ಇಜ್ರೈತೆ ಪೋಯಿನ ಸರ್ತಿ ಏಪ್ರಿಲ್ ಆ ಒಂಜಿ ಬ್ರಹ್ಮಕಲಶ ಆದ ಪೊರ್ಲುಡು ಆ ಕೆಲಸ ಆದಿನಂಚಿದ ಇತ್ತಂಡು ದಿನ ಪುರ ಆದಿತ್ತಂಡು ಅಂಡ ಈ ಕೊರೋನಾದ ಹತ್ರ ಅವಲ ಪಿರ ಆಡ್ ಇತ್ತೆ ಏಪ್ರಿಲ್ 14 ದಿನ ಬಂದು ಉಂಡು ಅಂಡ್ ಏನಿತ್ತೆ ಮೀಟಿಂಗ್ ಇತ್ತು ನಿಂಕ್ಲೆ ಪೋಯರ್ ಆಯ್ಜಿನಿ ಅವಲ ಏಪ್ರಿಲ್ 14 ಮೇ 3 ತಾರೀಕು ಮುಟ್ಟ ಉಂಡು ಬಂದಿರೋ ಸುದ್ದಿ ಉಂಡು ಅವಳ ಪೊರ್ಲುಡೆ ಅದು ಇನ್ನೊಂದು ನೆಕ್ಕದ ಅದರ ಒಂದು ಋಣಾನು ಬಂದರು ದಾಯಪಂಡ ಕರೀನ ಚರ್ತಿ ಮೂಲಕ ಬ್ರಹ್ಮಕಲಶ ಅನ್ನಲ್ಲ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಆ ಸಮಯ ನೆನಪುಂಡ ಆ ಸಮಯ ಜನವರಿ ಡೇ ಅಲ್ಪ ಜನವರಿ 16 ಪ್ರತಿಷ್ಠೆ ಮುಲ್ಪ ಜನವರಿ 1 ಮುಲ್ಪದ ಅವು ಅವು ಅದನ್ನ ಜೈಕ್ಲದಿಕ್ಕೆ ಒಂದು ಋಣಾನು ಬಂದ ಉಂಡು ಪಂಪಿನ ಒಂದು ನಂಬಿಕೆ ಅಂಚನೆ ನಮ್ಮ ಮುಲ್ಪೈತು ನಮ್ಮ ಪ್ರಯತ್ನವಾದ ಕೆಲಸ ಮಲ್ಪನ ಅಂಚನೆ ಆ ಸೋಮನಾಥ ದೇವರಿಗೆ ನಮ್ಮ ಸತ್ಯಾನುಸಾರ ನಮಗೆ ಏತ್ ಸಾಧ್ಯ ಉಂಟು ಒಂಜಿ ನಮ್ಮ ಭಕ್ತಿದ ನಮ್ಮ ಏನು ಕೊರ್ದು ಆ ಸೋಮನಾಥ ದೇವರನ್ನ ಬೆಳಗಾದ ಕೊರ್ಪಿನಂಚಿನ ಒಂಜಿ ನಮ್ಮ ಮಿತ್ತಲ ಜವಾಬ್ದಾರಿ ಉಂಟು ಅದಕ್ಕೆ ಏನೊಂದು ಸಂಬಂಧಪಟ್ಟಿನ ಸೋಮನಾಥ ಕ್ಷೇತ್ರ ದಯಕೆಂಡ ಅವು ಎಂಕಲ ಮುಲ್ತ ನುಡಿಟೆ ಬರ್ಪುಣ ಇಂಚಕೇಂಡ ಈ ಮನ್ನಡು ಪ್ರಾರ್ಥನೆ ಮಲ್ಪನಾಗ ಒಂಜಿ ಸೋಮನಾಥ ದೇವೇರು ಉಳ್ಳಾಲ್ತೆಪ್ಪೆ ಧರ್ಮರಸೇರು ಅಪ್ಪೆ ಭಗವತಿ ಪೇಂಟೆಡ್ ಪಿಲಿಪಿಲ್ ಚಾಮುಂಡಿ ಮಲರಾಯನ್ ದುಂಬುದೀವು ಒಂದೇ ಮುಲ್ಪ ಮಲ್ಪನ ಕಟ್ಟು ಅಂಚೆ ಎಂಕಲ ಗ್ರಾಮದ ಎಂಕಲ ಸದಸ್ಯರ್ಲ ಅಲ್ತ 1,000 ರೂಪಾಯಿ ಮಾತಿರ್ಲ ಅಡೆಗೆ ಸೋಮನಾಥದ ಎಂಕಲ ಸದಸ್ಯರು ಬಂಡಿ ಕೊಟ್ಟದ ಎಂಕಲ ಸದಸ್ಯರು ಎಂಕಲ ಕೊರ್ಪ ಬಂದು ಎಂಕಲ ತೀರ್ಮಾನ ಮಲ್ತೊಂದು ಅಂಚಿನ ಖಂಡಿತವಾದಲ ದೇವಸ್ಥಾನ ಅಡ್ಡೆ ಆವಡು ಅಂಚೆತ್ತಿನ ಪೊರ್ತುಡು ಖಂಡಿತವಾದ ನಮಕ್ ಈ ಕ್ಷೇತ್ರಲ ಒಂಜಿ ಅಡ್ಡೆ ನಮಕ್ಲ ಮಾತ್ರೆಗಳ ಬೊಲ್ಪು ದಿಕ್ಕುದೆ ಪಂಡ ಈ ಕೊರೋನಾ ಪನ್ಪಿನಂಚಿನ ಸೀಕ್ರಿತ್ತೆ ಮಸ್ತ್ ಕಮ್ಮಿ ಆವೊಂದುಂಡು ಕಾರಣ ಇಂಚಿನ ಕೇಂಡ ನಮ್ಮ ದೈವ ದೇವರನ್ನ ಒಂಜಿ ನಮ್ಮ ಖಂಡಿತವಾದ ಐಕ್ ಆಶೀರ್ವಾದ ಉಂಡು ಅಂಚೆತ್ತಿನ ಪೊರ್ತುಡು ಜೀರ್ಣೋದ್ಧಾರದ ಬೇಲೆಗ್ ಕನಚೂರು ಮೋನಾಕ ಒಂಜಿ ಎಣ್ಣೆ ಅಂದ ವೈದ್ಯರು ಆರೊಂಜಿ 25,000 ರೂಪಾಯಿ ಇಂಕ್ಲೆಗ್ ಈ ಹಿಂದೆಕ್ ಡೊನೇಷನ್ ಕೊರ್ಪೆ ಪಂಡ್ಯರು ಹರೆಗಳ ಈ ಪೊರ್ತುಡು ಥ್ಯಾಂಕ್ಸ್ ಬನ್ನೋದಿಲ್ಲ ಸೊಲ್ಮೆ ತಂದೈತೆ ಮತ್ತೊಂದು ಅಂಚನೆ ವಿಶೇಷವಾದ ಆಡಳಿತ ಮುಕ್ತಿ ಸೇರಿ ಸಂತೋಷ್ ಉಳ್ಳಾಲ್ ಆರು ಈ ದೇವಸ್ಥಾನದ ಒಂಜಿ ಬಾಕಿಲ್ಗೆ 1,37,000 ರೂಪಾಯಿ ಬಾಕಿಲ್ಗೆ ಹಾಕೊಂಡು ಅರ್ನ ವೈಯಕ್ತಿಕ ನೆಲೆಟ್ ಅರ್ನ ಕುಟುಂಬದ ನೆಲೆಟ್ ಆರು ಕೊರ್ಪೆ ಬಂತೇರು ಸಂತೋಷ್ ಉಳ್ಳಾಲ್ ಬೇರೆಗೆ ಮಾತು ಬಂದುಲ್ಲ ಪರವಾದ ಯಾನು ಸೊಲ್ಮೆ ಸಂದೇತ ಅಂಚೆನೆ ನಮ್ಮ ಎಕ್ಸೈಸ್ದ ಉಮೇಶನ್ನೇ ಅಬಕಾರಿ ಇಲಾಖೆದ ಆರು ಒಂಜಿ 25,000 ಡೊನೇಷನ್ ಇತ್ತೆ ಬತ್ತದ ಎಂಕ್ಲೆಗ್ ಕೊರಿಯರ್ ಬಕ್ಕ ಮಸ್ತ್ ಜನ ಇತ್ತ ಕೊರ್ತಿನಕ್ಕಲ ಉಳ್ಳೇರು ಯಾನು ಪುದರದಿಂದ ಪಂಡ್ರ ಪೋಪಿಜ್ ದೇಪಂಡ ಇಂದಕ್ಕೆ ನಮಕ್ ಇತ್ತೆ ದಾದಕೇಂಡ ಸಾನ ಆವಡು ನಾಳ ನಮ್ಮ ತರತಗ್ಗಾದು ಖಂಡಿತ ಪ್ರತಿಯೊರೆ ನಮ್ಮ ಪ್ರಾರ್ಥನೆ ಮಲ್ತಿದ್ದೆ ಕೇನೋಡು ಕಾಸಿಗೆ ದೇಪಂಡಿತ ಅನಿವಾರ್ಯತೆ ಎಂಕ್ಲೆಗ್ ಬೈದಿನ ಕಷ್ಟ ಆತಿ ದೇಪಂಡ ಕೊರೋನಾ ಬತ್ತಿ ನೀರ್ದವ್ರ ಇಜ್ರ ಎಂಕ್ಲೆ ದಾಲ ಬಂಗಜ್ಜಾಂಡು ಈ 4 ತಿಂಗಳು ಜನಕುಳ್ಳ ಕಾಸಜ್ಜಿ ಈತ ಕೆಲಸನ ಒಂಜಿ ಮುತುವರ್ಜಿಡ್ ಮಲ್ಪಡ ಎಂಕ್ಲ ಮಾತ ಇತದ ಐಟ್ಲ ಒಂಜಿ ವಿಶೇಷವಾದ ನಮ್ಮ ಅಧ್ಯಕ್ಷರು ಎಂಕ್ಲ ಆಡಳಿತ ಸಮಿತಿದ ಸತ್ಸನ್ನಿ ಅರ್ನ ಒಂಜಿ ಇಂದೆಟ್ಟು ಮುಲ್ಪ ಗುರಿ ಕಾರಣಕ್ಕೆ ಮಾತಿತ್ತೊಂದು ಮುಲ್ಪ ಬಾರಿ ಈತ ಬೇಗ ಲಕ್ಕುದಂತು ಎಂಕ್ಲೆಗ್ ಖಂಡಿತ ಗೊತ್ತಿಜ್ಜಾಂಡು ಒಂಜಿ 7-8 ತಿಂಗಳು ನಿಜವಾದೊಂದು ಬೇಲೆನ ಆವಂದಿನಂಚಿನ ಕಾಲ ಕೊರೋನಾ ಟೈಮಡು ಐಕ್ ಮಸ್ತ್ ಆ ಬೇಲೆ ದಾಖಲೇನು ನಮ್ಮ ಮುಲ್ಪ ಒಂಜೆ ಒರಿಯರೇನು ಏತು ಬಂಗ ಬತ್ತನ ಮನ್ಪಿನ ಗೊತ್ತುಜಿ ಲೇಬರ್ ಇತ್ತೆ ರವಿ ನಕಲ ಐಟ್ ಮಸ್ತ್ ಜನ ತೊಂಬತ್ತದು ಆ ಒಂಜಿ ಉಂಟು ನಂಚಿನ ಒಂಜಿ ಎಲ್ಲಿ ಎಂಕಲ ಹುಡುಗೆಲ್ಲಿ ಜತಿನ್ ಬನ್ಪಿನ ಆಯನಲ್ಲ ವಾ ಬೇಲೆ ಆಯನ ಪಂಡ ಒಂದು ಪುನ ಐತೊಟ್ಟಿಗೆ ಗ್ರಾಮದ ಸದಸ್ಯರು ಒರಿಯನ್ ತೊಜಪ್ಪಾದ ಅಲ್ಪ ಡೊನೇಷನ್ ಮಲ್ತು ಕೊಡ್ತಿಯರು ಎಂಕಲ ಐಟ್ ಸರಕಾರಿ ಬೇಲೆ ಉಪ್ಪುನಕಲ ಆವಡು ಐಟ್ ಬಾಕಿ ದಕ್ಕಲ ಆವಡು ಎಂಗ್ಲ ಸದಸ್ಯರು ಎಡ್ಡ ರೀತಿ ಪೆಂತಿಯರು ಪಿದೈಡ್ ಉಲಾಯ್ಡ್ ಬನ್ಪಿನಂಜ ಕಟ್ಟು ದಯಪಂಡ ಪಿದೈಡ್ ಅಕಲು ಎಡ್ಡ ಜನಕ್ಕಲು ತೊಜಪಾದು ಕೊಡ್ತಿಯರು ತೊಜಪಾದು ಕೊರ್ದು ಅಂತ ಕಾಸು ಅಂಕ್ಲೆಗ್ ಬರೋನುಂಡು ಆಡ ಏತ ಕಾಸು ಬರ್ತನಲ್ಲ ನನಗಲ್ಲ ಮಸ್ತ್ ಕಾಸು ಆವಡು ಸರಕಾರರು ಡೈರೆಕ್ಟ್ ಆದ ಈ ದೇವಸ್ಥಾನಕ್ಕೆ ಬನ್ಪಿನಂಚಿನ ಸ್ಯಾಂಕ್ಷನ್ ಹಿಂಗೆ ತಿಕ್ಕುಜಿ ಅಂಚ ಇಂಕ್ಲೆ ಅಂತ ಬಂಗ ಆತಂಡು ಮಾತೆಲ್ಲ ನಿಂಕ್ಲ ಸಾಕಾರ ಎಂಕ್ಲೆಗ್ ಚಿತ್ರಕಲಾಕ ನಾನು ಕ್ಯಾಟ್ರಸ್ ಪನ್ಪಿನ ಆರ್ಲಂಚಿನ ಒಂಜಿ ಪ್ರತಿ ಒಂಜಿ ಧಾರ್ಮಿಕ ಕ್ಷೇತ್ರನು ಬಾರಿ ದುಂಬುಡು ಕೊನೊಪ್ಪಿನಾರು ಅರ್ನ ತರವಾರ್ದಿಲ್ಲ ಮೂಲತೆ ಮೇಗಿನ ಅಲ್ಪ ಆಂಡ ಚಿತ್ರಕಲಾಕ ಆತೇರು ನನ್ನ ತೆರೆಗೆ ಅನುಭವ ಜಿಂಜ ನನ್ನ ಆವಡು ದೇಪಂಡ ಅಧ್ಯಕ್ಷ ಆಯ್ಪೆಟ್ಟಿಗೆ ಅಲ್ಪ ಇಂಚಂದು ಪನ್ಪಿನಂಚಿನ ಗೊತ್ತು ಸದಸ್ಯರಾದಿತ್ತಿನ ಆರಿತ್ತೆ ಅಧ್ಯಕ್ಷ ಆತೇರು ಅರ್ನಾಟಕಲ್ ಎಂಕ್ಲು ಮನವಿ ಎಂಕ್ಲು ಕೊರ್ರಲ್ಲ ದೇಪಂಡ ಶಶಿಕಲಾ ಕೊಲ್ಲೇರು ಆಮೇಟ್ ಬಕ್ಕ ನಮ್ಮ ಭವಾನಿ ಕೊಲ್ಲೇರು ಮುಲು ಮಕ್ಕಳೊಟ್ಟಿಗೆ ಸೇರೊಂದು ನಿಕ್ಲೆಗ ಅಲ್ಪ ಎಂಚಿನ ಅಂದಕ್ಕೆ ವ್ಯವಸ್ಥಾಪನ ಇನ್ನು ಖಂಡಿತವಾದಲ್ಲ ಮಲ್ತು ಕೊರಡು ಅಂಚೆನೆ ನಮ್ಮ ಮಾತಾಡಲು ವಿನಂತಿ ಉಳ್ಳ್ಯದ ರಮೇಶನಿದೆ ಮತ್ತು ಎಲ್ಲ ಯಾವುಂಡು ದೇಪಂಡ ಇತ್ತೆ 5,000 ಆತ ಐಕ ಮಲ್ಲ ಶಕ್ತಿ ಉಂಡು ಆ ಒಂಜಿ ದೇವಸ್ಥಾನ ನಿರ್ಮಾಣ ದಯಮಾಲ್ತದ
ಒಂಜಿಲ್ಲದಕ್ಕಲು ಇತ್ತಿತ್ತಾನಲ್ಲ ಕಾಸನ್ನು ನಿಕ್ಕಲು ಕೊರಿಯಾರ್ ಅಂದಾಂಡ ಇಂಕಲ ಈ ವರ್ಷ ಮಾತ್ರ ಎಂಕ್ಲು ಕೇನು ಬಕ್ಕ ನಾನು ಇಂಕಲು ಏಪಲ ಕೇನು ನಂಚು ಪ್ರಶ್ನೆ ಇಜ್ಜಿದೆ ಪಂಡ ನೇಮಗೆ ಇಂಕಲು ಒಂಚಿಗೆ ಪಾಡುವ ಬಕ್ಕ ಊರ್ದ ಬರಕ್ಕೆ ಬರ್ಪುಂಡು ಐಟೆ ನಡಪುಂಡು ನೇಮೋತ್ಸವ ಐಟೆ ಇಂಕ್ಲೆಗೆ ವಿಶೇಷವಾದ ಮುಲ್ಪ ಒಂಜಿ ಸಾನದ ಎದುರುಡು ಒಂಜಿ 7 ಸೆನ್ಸ್ ಜಾಗೆದಾತು ಇಂಕಲ ವಸಂತ ಅನ್ನಿಲ್ಲೇರು ಮುಲ್ಪ ಅರ್ನ ಕುಟುಂಬದಕ್ಕಲು ಇಂಕ್ಲೆ ಮನಸ್ಸು ಮಲ್ತೇರು ಖಂಡಿತವಾದಲ ಅಕ್ಲೆಗ್ಲ ಈ ಪೊರ್ತುಡು ನಾನು ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ ಆ ಮಾತರೆಗ್ಲ ಈ ಪೊರ್ತುಡು ದುಂಬಗು ಈ ಕೊರೋನಾ ಟೈಮಡು ಕೆಲವು ದೇವಸ್ಥಾನದ ಕೆಲಸ ಅದು ಉಂತಿತ್ತು ಐಟೊಂಜಿ ಮೂಜಿನಾಲ್ ದೇವಸ್ಥಾನದ ಅಂದಟ್ಟು ಯಾನು ತೂನಾಗ ಓಲ್ಲ ಆನಿ ಬಂದಾತಿನ ಕೆಲಸ ಇತ್ತೆಲ್ಲ ಆ ರೀತಿಲಿ ಉಂತಿತ್ತಂಡು ಆ ರೀತಿಲೇ ಉಂಡು ಉದಾಹರಣೆಗೆ ಸೋಮನಾಥ ದೇವರನ್ನೆಲ್ಲ 5 ಪಕ್ಕ ಕೆಲಸ ಆಗ್ತಿದ್ವಿ ಆ ಲೆಕ್ಕಡು ಯಾನು ಮುಲ್ತ ಅಧ್ಯಕ್ಷರೆಲ್ಲ ಮುಲ್ತ ಸಮಿತಿದಕ್ಲೆಲ್ಲ ಆ ಅಪ್ಪನ ಆಶೀರ್ವಾದಡು ಅಕ್ಲೆಗೆ ನಿಜವಾದ್ಲ ಯಾನೊಂದು ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷ ಅಭಿನಂದನೆ ಮಲ್ಪದು ದಾಯಪ್ಪನಾಗ ಓಲ್ಲ ಆವಂದು ಪುನಾಗ ಮೂಲೊಂಜಿ ಜೀರ್ಣೋದ್ಧಾರ ಫಸ್ಟ್ಗಾದ ಏನು ಮಲ್ಪುಂಡು ಅಕ್ಲೆಗೆ ಅಭಿನಂದನೆ ದಾಯಪ್ಪನಾಗ ಆತಿನ ಎಂಕಲ ಜೀರ್ಣೋದ್ಧಾರ ಸಮಿತಿ ನಿಜವಾದ ಎಂಕ್ಲೆಗೆ ಎಂಕಲೊಂಜಿ ಒಂದು ಪಾಡ್ದಿತ್ತು ಅಕ್ಲೆಗೆ ಎಂಕಲ್ನ ಆತ್ಮೀಯರ ಅಕ್ಲ ಪಂಡಿತ್ತು ಒಂಜಿ 5 ಜಂತ ಪುದಾರ್ ಕೊರ್ದು ಅಡೆಗೆ ಪೋಪುನಿಂದ ಅಂಚ ಅವು ಇತ್ತು ನಾಂಡ ಈ ಕೊರೋನಾ ಟೈಮ್ ಇತ್ತು ಎಂಕಲ ಅಕ್ಲೆಗೆ ಆ ಟೈಮ್ ಎಂಕ್ಲೆಗೆ ಪೋಯರಾತಿಜಿ ಆಂಡೈತೆ ನನ್ನ ಎಂಕ್ಲಿತ್ತು ಎಲ್ಲಂಜಿ ಮೀಟಿಂಗ್ ಮಲ್ತದ್ದು ಆ ರೀತಿ ಎಂಕ್ಲನೆಲ್ಲ ಸಹಕಾರ ಎನ್ನ ವೈಯಕ್ತಿಕ ಸಹಕಾರ ಅಲ್ಲ ಅಂಚನೆ ಏರೇನು ಪುರಂದು ಮಲ್ಪೋಡು ಐತ ಬಗ್ಗೆ ಎಂಕಲು ಎಲ್ಲಂಜಿದ ಮೀಟಿಂಗ್ಡು ಎಂಕಲೊಂಜಿ ತೂದು ಐನು ಎಂಚಾಂದ ಎಂಕಲು ಐನಾತು ಬೇಗ ಈತನೇಟ ಅಕ್ಕಲ್ನ ಚಟುವಟಿಕೆ ಆತೀನಿ ಅಕ್ಕಲು ನಿಜವಾದ ಕಮಿಟಿದ ಚಟುವಟಿಕೆ ಆತೇನೆ ನನ್ನ ಎಂಕಲ್ನ ಬಾಕಿದಕ್ಕನ ಚಟುವಟಿಕೆ ಐಕ್ ಪ್ರೋತ್ಸಾಹ ನಮ್ಮ ಸಮಿತಿ ದೇರು ಪಾಡ್ದೇರು ಪೂರ ನಮ್ಮ ಅಕ್ಕಲು ಮಲ್ದೇರು ಅಕ್ಲೆಗೆ ನಮ್ಮ ಒಂಜಿ ಸಮಿತಿದ ಅಂದೇನು ನಮ್ಮ ಅಕ್ಲೆಗೆ ಒಂಜಿ ತೋಜವಾಡು ಬೇಕು ನಮ್ಮ ಅಧ್ಯಕ್ಷರು ಪೂರ ನಮ್ಮ ಇಂಚಿನಾಲ್ ಒಂಜಿ ನಮ್ಮ ಪೂರ ಸೇರಿದು ಎಂಚ ಮಲ್ಪುನಿಂದು ಅಕ್ಲೆಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಚಿನ ಅಕ್ಕಲು ನಂಗೆ ಕೋರ್ನ ಗೌರವಾಗಿ ಒಂಜಿ ಇಂದು ಬರ್ಪುಜಿ ಅಕ್ಕಲು ನಂಗೆ ಕ್ಯಾಪ ಗೌರವ ಕೊಡ್ತೇರು ನಮ್ಮ ಸ್ಥಾನಡು ಕೊಲ್ಲಾದೇರು ಪೂರೇರೇನಿಲ್ಲ ಅಪ್ಪಾಗ ಆ ಗೌರವಕ್ಕೆ ನಮ್ಮ ಆ ಅಪ್ಪನ ಆಶೀರ್ವಾದ ಒಂದು ಸಂದರ್ಭ ಸರಿ ಇಜ್ಜಿ ಆನೆಲ್ಲ ನಮ್ಮ ಆಯ್ನಾತ್ ನಮ್ಮ ನೂದೇಟ್ ಪ್ರಯತ್ನ ಮಲ್ತದ್ದು ಎಂಕಲು ಆ ಕೋರ್ತಪ್ಪನ ಒಂದು ಆಶೀರ್ವಾದ ಎಂಕಲ್ದು ಒಪ್ಪಾಡು ಎಂಕಲ್ ನಿಕ್ಕಲ್ ಮಲ್ಪನ ಕೆಲಸಕ್ಕೆ ಇನ್ನಿಡ್ದು ಬೊಕ್ಕ ಎಲ್ಲಂದ ಮೀಡಿಂದ ಬೊಕ್ಕ ಎಂಕಲ್ ಒಂದು ಯಾಪ ಒಂಜಿ ನಮ್ಮ ದಿನ ಮುಟ್ಟ ಎಂಕಲ್ ನಿಕ್ಕಲೊಟ್ಟಿಗೆ ನಿಕ್ಕಲೊಟ್ಟಿಗೆ ಎಂಕಲ್ ಸಹಕಾರ ಕೊಲ್ಪ ವೈಯಕ್ತಿಕ ನೆಲೆಟ್ಲ ಅಂಚನೆ ಎಂಕಲ್ನ ಬಾಕಿದಕ್ಕಲ್ನ ಪಂಡ್ರೆ ಆಪುಜಿ ಪರಿಸ್ಥಿತಿ ಜನಕ್ಕಲ್ನಡೆ ಪೋಯರೆ ಆಪುಜಿ ಆಂಡಲ್ಲ ಎಂಕಲ್ ಹೋದು ಪಾತೆರ್ದಾನಾಗ ಅಪ್ಪೆ ಹಾಕ್ಲಿಗೆ ಒಂಜಿ ಮನಸ್ಸು ಕೊರ್ದು ಅಂಚನೆ ಈ ದೆಕ್ಕೆ ಒಂಜಿ ಬೇಗ ಆಪು ಲೆಕ್ಕ ಎಂಕಲ ಬೆರಿಸಾಯ ಅಪ್ಪನ ಒಂದು ಆಶೀರ್ವಾದ ದೆತ್ತೊಂದು ಎಂಕಲು ಈ ಕೆಲಸಕ್ಕೆ ಎಲ್ಲಂಜಿದ ಶಾಸಕರನ್ನ ಮೀಟಿಂಗ್ ಇದ್ದು ಬಕ್ಕ ಆಯ್ಕೆ ಎಂಚೆಂಚ ಅಂದ ಎಂಕಲು ಒಂಜಿ ಎಲ್ಲಿ ಅಂದು ಮಲ್ತದ್ದು ಯೋಜನೆ ಪಾಡ್ದು ಏರೇರಿಗೆ ಕೊರ್ರೆ ಹಾಕೊಂಡು ಆಯ್ಕೊಂಜಿ ಅಂಚೊಂಜಿ ಚಿಂತನೆ ಮಲ್ತದ್ದು ಆಯ್ಕೆ ಎಂಕಲು ದುಂಪೋಪುನೊಂಜಿ ಕಾರ್ಯರೂಪವಾಗಿ ಎಂಕಲು ಪಾಡುವ ಆ ಪಾಡ್ನಕ್ಕೆ ಅಪ್ಪನ ಆಶೀರ್ವಾದ ಉಪ್ಪಾಡು ಅಂಚನೆ ನಮ್ಮಕ್ಕೆ ಪೂರೈರೆಗಲ ಈ ಕೊರೋನಾ ರೋಗದ ಒಂಜಿ ಓವುಲ ಒಂಜಿ ಬಾಧೆಗೆ ಒಂಜಿ ತಡೆಗೋಡೆ ಅಪ್ಪೆ ಆದು ಉಪ್ಪಾಡು ಪಂಡದು ಒಂಜಿ ಅಪ್ಪಡೆ ನಟ್ಟೊಂದು ಈ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರಾಗ ಒಂಜಿ 25 ಗೋನಿದಾತು ಪಂಡ 10,000 ಪನವದ ಒಂಜಿ ಸಿಮೆಂಟ್ದ ವ್ಯವಸ್ಥೆನ ನಮ್ಮ ಕೊರಗಜ್ಜ ಸೇವಾ ಸಮಿತಿ ಅಧ್ಯಕ್ಷರು ಮೋಹನ್ ದಾಸ್ ಕೊರ್ಪೆ ಅಂತಾರೆ ಅರಿಗಳ ಈ ಪಟ್ಟು ಸೊಲ್ಮೆ ಸಂದೇತ ಮತ್ತೊಂದಿಲ್ಲ ಒಂಜಿ ಮುಖಮೂರ್ತಿ ಮನೆ ಮಂಚ ಮಸ್ತ್ ಆಯರಂಡು ಆಡ ಐಟು ಮುಖಮೂರ್ತಿದ ಮೂಲ ಮುಗತ ಖರ್ಚಿದ ವೆಚ್ಚ ಚಂದ್ರಾಸ್ ಗುರಿಕಾರ ಅವ್ರನ್ನ ಕುಟುಂಬದಾಕಲು ಕೊರ್ಪೆ ಬಂತೀರ ಅರಗಿಲ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದೇತ ಮತ್ತೊಂದಿಲ್ಲ ಅಂಚನೆ ತಂಗಡಿಗೆ ಮೂರ್ತಿ ಆಯರಂಡು ಮಸ್ತ್ ಬೇಲಂಡು ದಯಮಲ್ತದು ಅಂದೇನು ಒರಿಯರಿಯೇ ಒಂಜೊಂಜಿ ಮನಸ್ಸು ಮಲ್ಪೋಡು ದಯಮಲ್ಲ ಇತ್ತಿನಕ್ಲೆಗೆ ಬಂಡತೆ ಕಾಸು ಇತ್ತಿನಕ್ಲೆಗೆ ಖಂಡಿತವಾದಲ ಕಾಶಿ ಯಾತ್ರೆ ಪುಜಿ ಅಂಚಪ್ಪನಾಗ ನಮ್ಮ ಒಂಜಿ ಮನಸ್ಸು ಮಲ್ತದ್ದು ಈ ಸೇವೆಯನ್ನು ಮಲ್ಪಡು ಪೇಂಟಿಂಗ್ದಲ್ಲ ಅಂಚೆ ನೇರ್ಲ ಮೀನು ಸೇವೆಯನ್ನು ಮಲ್ಪುನಾಂಡ ಪೇಂಟಿಂಗ್ದ ಸೇವೆಗೆಲ್ಲ ಖಂಡಿತವಾದಲೊಂದು ಐನೆಂಕಲ್ ಅಲ್ಪ ಬೋರ್ಡ್ ಒಂಜಿ ಬರೆದಿ ಎರಲಲ್ಲ ದೇಪಂಡ ಈ ಜೀರ್ಣೋದ್ಧಾರ ಪಿನಿಂಚಿನ ಪೊರ್ತು ಗ್ರಾನೈಟೆಡ್ ಏರ್ಪುರ ಸೇವೆ ಕೊರಿಯಾರಿಂದು ಐತಕ್ಕ ಅಂಗನಾಗ ಮಣ್ಣು ಪಾಡು ನಂಚಿನ ಆ ಒಂಜಿ ವ್ಯವಸ್ಥೆ ಎಲ್ಲ ಏರ್ಲ ಖರ್ಚು ವೆಚ್ಚ ತೂಪುಂಡ ತೂವಲಿ ಅಂಚನೆ ಬಾಕಿದ ವಿಚಾರ ಅಂದಕೇಂದ್ರ ನನ್ನ ಉಪ್ಪುನೊಂಚಿ ಒಂಜಿ ಮರ ಒಂಜಿ 1.5 ಲಕ್ಷದತ್ತು ಮರ ನನ್ನಲ್ಲ ಕೊರಿಯರುಂಡು ಐತೊಟ್ಟಿಗೆ ಐತಕ್ಕ ಒಂಜಿ ಸಂಬಳದ ಖರ್ಚಿ ಈತ ಮತ ವ್ಯವಸ್ಥೆಯಲ್ಲಿ ನನ್ನ ಆಯರುಂಡು ದಯಮಂತ ನಿಖಲ ಬತ್ತದ ಮೂಲು ಮಾತ ರೀತಿಯ ಸಹಕಾರ ಮಲ್ತೊಂದುಲ್ಲಾರು ಅಂಚೆನೆ ನಿಖಲ ಸಹಕಾರ ಉಪ್ಪಾಡು ಬಂದು ಗುರಿಕಾರ ಲಡ್ಡು ಪಾತ್ರ ಬಂದು ಕೇಂದ್ರ ಬಂಡಿ ಕೊಟ್ಟೆ ಪುಣಿಕೆ ಎಡ್ತ ಮನ್ನಡು ಆ ದೈವ ಕೋರ್ದಬ್ಬು ವಾರಾಯರ ಕಾಲೋಡು ನೆಲೆ ಊರ್ದೆ ಬಂಪಿನ ನಮಕ್ ಏರಿಯಾಗಳ ಗೊತ್ತುಜಿ
ಅಂಚನೆ ಮೂಲು ನಮ್ಮ ಸೋಮೇಶ್ವರಡು ಸೋಮನಾಥ ದೇವರನ್ನು ಸುತ್ತಿಯೊಂದು ಅಂಚನೆ ಆ ಉಲ್ಲಾಡ ಅರಸಲೆಯನ್ನು ಸುತ್ತಿಯೊಂದು ಅಂಚನೆ ನಮ್ಮ ಮಲ್ರಾಯನ ಸುದಿತ್ತೊಂದು ಪೇಂಟೇರು ಪಿಲಿಚಾಮಣಿಯನ್ನು ಸುದಿತ್ತೊಂದು ಆ ಭಗವತ್ಯಪ್ಪನ ಸುದಿತ್ತೊಂದು ನಿಕ್ಕಲು ಮಾತೆಲ್ಲ ನಮ್ಮ ನಂಗೆ ನಿಂಜ ಸಹಕಾರ ಕೊರ್ತಾರ ಮೂಲು ನಲ್ಲ ನಿಕ್ಕಲ ಸಹಕಾರನು ಇಂಕಲು ಬಯಸೊಂದಿಲ್ಲ ಅಂಚನೆ ಸಹಕಾರ ಕೊರ್ತಿನ ಮಾತ ಕುಟುಂಬಕ್ಕಲ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಬಂದು ನಮ್ಮ ದೈವ ಕೊರ್ದ ಬಿಡ ಪ್ರಾರ್ಥನೆ ಮಲ್ತೋಣವ ಅಂಚನೆ ನನ್ನ ಆಪಿನಂಚಿನ ನಮ್ಮ ಇಂಕಲ ರೋಹಿತಾಕ್ಷರು ಬನ್ನಲಕನೆ ನನ್ನ ಇಂಚಿನ ಕೊರ್ಪಿನ ಇತ್ತು ಬಂದಲ್ಲ ನಿಕ್ಕಲು ಏರ್ಲ ವಾ ಸಹಕಾರಳ ಮಲ್ಪೊಲಿ ನಾವು ನಿಕ್ಕಲು ಸಹಕಾರ ಮಲ್ತಾರ ಬಂದನ್ನ ನಿಕ್ಕಲ್ನ ಬೆರಿಸಾಯದ ಆ ದೈವಲು ಸತ್ಯಲು ಉಪ್ಪ ನಿಕ್ಕಲು ಅಲ್ಪ ಪೋಪರ್ ಅಲ್ಪ ಬರ್ಪರ್ ಅವರು ನೆನೆತೊಂದು ಪೋಯಾರ ನಿಕ್ಕಲ್ನ ಕಾರ್ಯ ಪ್ರತಿ ಒಂಜಿಲ ಸಾಬೀತು ಸಾರಥಿ ಆದ ಬರು ಐಕ್ಬೋಡದು ನಮ್ಮ ಇತ್ತ ಮೂಲ ಸೇರ್ದಿನಕ್ಕಲು ಪ್ರತಿ ವರ್ಲ ಒಂಜಿ ಎಡ್ಡೆ ಭಾವ ಭಕ್ತಿಡು ಇತ್ತದು ಒಂಜಿ ಮುಲ್ತ ಪೊರ್ಲುಡೆ ನಡಪೋಡು ಪನ್ಪಿನ ಒಂಜಿ ಮನಸ್ಸು ಎಣ್ಣಿದು ನಿಕ್ಕಲ್ದ ಆಪಿನ ಸಹಕಾರನ ಕೊರ್ದು ಎಂಕಲ್ನ ದೈವ ಪಕ್ಕ ಎಂಕಲೆಗ್ಲ ಒಂಜಿ ಮನಸ್ಸಿಗೆ ಸಮಾಧಾನ ಸಂತೋಷ ಕೊರ್ತು ನಿಕ್ಕಲೆಗ್ ಆ ದೇವಿರ್ಲ ದೈವಲ್ಲ ಸಹಕಾರ ಮಲ್ಪಡ ಬಂದು ಎನ್ನ ಒಂಜೆ ಇಲ್ಲಿ ಪ್ರಾರ್ಥನೆ ನಿಕ್ಕಲ ಮಾತೆರ್ಲ ಆಶೀರ್ವಾದಡು ಇಡೆಮುಟ್ಟ ನಮ್ಮ ಕೆಲಸ ಕಾರ್ಯ ಬತ್ತ ಎತ್ತದಿಂದ ನನ್ನಲ ಸುಮಾರು ಕೆಲಸ ಕಾರ್ಯ ಆಯರೌಂಡ ಇನ್ನು ಇತ್ತೇನೆ ಪೂರ ಮಾತೆರ್ಲ ಪಂಡೇರು ಐಕೆ ಇಂಚ ಮಲ್ಪಡುಂದು ನಮ್ಮ ಅಂದೆತ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರ ಇನ್ನು ಸುರೇಶರ್ಲ ಬಾತೇರಿ ಅಂಚನೆ ಅಕ್ಕಲ ಬಾರಿ ಶೋಕು ಬಾತೇರಿ ದಾದ ಬಂಡ ಇದು ಯಾರು ಬಂಡ ಎನ್ನ ಅಪ್ಪ ಪುನಃ ಟೈಮ್ ಬಿಡ್ಲ ಮೂಲ ಬತ್ತದ ಬರೇ ಒಂದಿತ್ತೆ ಒಂಜಿ ಲೆಕ್ಕಾಚಾರ ಬರೇ ಒಂದಿತ್ತು ನಾ ಒಂಜಿ ಸಮಯ ಎಂಕಿಲ್ ಚಿಂತನಡೆ ಮೂಲ ನೇಮೋತ್ಸವ ನಡಪಂದಿನ ಪೊರ್ತು ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಪ್ಪು ದಯಪಂಡ ಎಂಗಿಲ್ ಪಂಡ ಮಾತ ಕೈಟ್ ಕಾಸಿತ್ತದ ಮೂಲ ಮಲ್ತೊಂದಿಜ್ಜಾಂಡ್ ಪ್ರತಿ ಸರಳ ಮಾತೆರ ನಿಕ್ಲು ಭಕ್ತಾದಿನಕ್ಲ ಊರೆರ್ಲಾ ಸೇರ್ದು ಬತ್ತದು ಎಂಚಿನ ಅಕಳ ಎಂಚಿನ ಇಷ್ಟ ಉಂಡು ಎಂಕ್ಲೆಗೆ ಆಕಳಿಗೆ ಎಂಚಿನ ಆಕಳೆ ಒಂದು ಆಪುಂಡು ಅಡೆ ಮುಟ್ಟ ಎಣ್ಣೆನ ಅಂಚನೆ ಧನ ಸಹಾಯನ ಪೂರ ಕೊರ್ದು ಈ ತೆರಟ ನಡ್ತೊಂದು ಬತ್ತಿನ ದೇವಸ್ಥಾನ ಉಂಡು ಬಂಡ ಅಂದೇನಿಯಾನ್ ಪನಿಯರ ನಿಖಿಲ ಪನಿಯರ ಬಯಕೊಂದುಲ್ಲೆ ದಯಬಂಡ ಎಂಕ್ಲ ಅವೇ ಎಲ್ಲಿಯರ್ ದಿಂಚದು ಒಂದು ಬೈದ ಅಂಚನೆ ಈ ಒಂಜಿ ಬರ್ತುಡು ದಾದನ ದೇವರನ್ನ ಆಶೀರ್ವಾದ ಒಂದು ಒಂಜಿ ಜೀರ್ಣೋದ್ಧಾರ ಮಲ್ಪೊಡು ಬಂದು ಪಿದಾಡ್ ದಿನ ಬರ್ತುಡು ನಿಕ್ಕಲ ಪೂರ ಆಶೀರ್ವಾದ ಉಡಾವರ ಎಂಕ್ ಬೋಡು ಬಂದ ಒಂಜಿ ಸಂದರ್ಭಡಿ ಆ ನಟೊಂದು ನಿಖಿಲ್ ಮಾತೆರ್ಲ ಈ ಒಂಜಿ ಕೆಲಸ ಕಾರ್ಯಡು ಎಂಕಲ್ ಒಂಜಿ ದಿನದೀತ ಜನವರಿಡು ಒಂಜಿ ಜೀರ್ಣೋದ್ಧಾರ ಮಲ್ಪೊಡು ಐನು ಪೂರ ಕೆಲಸ ಕಾರ್ಯ ಮುಗಿಪೋಡು ಬಂದಿನ ಒಂಜಿ ಸಂಕಲ್ಪ ಮಲ್ತದ ಆ ಒಂಜಿ ಸಂಕಲ್ಪಡು ನಿಖಲ್ನ ಪೂರ ಸಹಾಯತ್ತಡು ಬೇಗನೆ ಆ ಒಂಜಿ ಮುಗಿತದ ಆ ಒಂಜಿ ಟೈಮಡು ಮುಗಿತದ ಆವಡು ಮನ್ಪಿನ ಒಂಜಿ ನಿಖಲ ಸಹಾಯ ಎಂಕ್ಲೆಗ್ ಕೈ ಸೇರಡು ಮನ್ಪಿನ ಒಂಜಿ ಈ ಸಂದರ್ಭ ನಿಖಲ ಮಾತಾಡಲ್ಲ ನಟೊಂದು ಇವತ್ತು ಈ ಜೀರ್ಣೋದ್ಧಾರದ ಬಗ್ಗೆ ತುಂಬ ಪ್ರಸ್ತಾವನೆ ಆಗಿದೆ. ಇದಕ್ಕೆ ನನ್ನಿಂದ ಎಷ್ಟು ಸಹಾಯ ಮಾಡಲು ಸಾಧ್ಯವಾಗ್ತದೆ ಅಷ್ಟು ಶಕ್ತಿ ಮೀರಿ ನಾನು ಈ ಕ್ಷೇತ್ರವನ್ನು ಬೆಳಗಳು ಸಹಾಯ ಮಾಡುತ್ತೇನೆ ಎಂದು ನಿಮ್ಮ ಮುಂದೆ ಪ್ರತಿಜ್ಞೆಯನ್ನು ಮಾಡುತ್ತಾ ನನ್ನ ಮಾತನ್ನು ಇಲ್ಲಿಗೆ ಕೊನೆಗೊಳಿಸುತ್ತೇನೆ. ನಿಜವಾದ ಕಲೆ ಜಿಂಜಿನ ಮೀಟಿಂಗ್ ಇಡು ಪ್ರತಿ ಸರ್ತಿ ಮೀಟಿಂಗ್ ಅಲ್ಪ ಜಿಂಜಿದ ಬರ್ಪಿನಂಚಿನ ಅಲ್ತ ಆ ಕಾಣಿಕೆಲಡೆಗೆ ಒಂಜಿ ಕೋಟಿ ಚಿಲ್ಲರ್ದ ಬಂಗಾರ ಮುಚ್ಚುಂಡು ದೇವರಿಗೆ ಅವೆಟ್ಲ ಒಂಜಿ ಆಯಿನಂಚಿನ ಕಾರ್ಯಕ್ರಮ ಒಂಜಿ ಅಲ್ತ ಪ್ರತಿಷ್ಠಾದ ಬ್ರಹ್ಮಕಲಶಾನಗ ಒಂಜಿ ಸಭೆ ಅವು ನಿಜವಾದ ವಿಶೇಷವಾಯಿನ ಕಲೆಜಿಂಜಿ ದಯಪಂಡ ಆ ಜನಕ್ಕೊಲ್ಲ ಅಂಚೆನಲ್ತ ಎಡ್ಡ ರೀತಿ ಅನ್ಯೋನ್ಯತೆ ಉಳ್ಳೇರು ಪ್ರತಿಯೊರೆಗಳ ಮರ್ಯಾದೆ ಕೊರ್ದು ಪ್ರತಿಯೊರೆಯಲ್ಲಿ ಎತ್ತದ ಅಲ್ಪ ಕ್ಷೇತ್ರನು ಆತ ಎಡ್ಡೆ ಮಲ್ತೇರು ಅಂಚಪ್ಪನಾಗ ಅವುಪುರ ಒಂಜಿ ನಮಕ್ ಮಾತೆರೆಗಳ ಒಂಜಿ ಅನುಕರಣೆ ಆಪಿನಂಚಿನ ಕ್ಷೇತ್ರ ಅಂಚಿತ್ತಿನ ಕ್ಷೇತ್ರ ಆತೊಂದು ಅವನ ಮೂಲಂತೆ ಲೇಟ್ ಅಂದದಕ್ಕೆ ಏನಿಲ್ಲ ಇಂಕಲ್ನ ಏರಿಯಾದೊಂದು ಜಿಲ್ಲೆ ಪೊಲಬು ಕೊರ್ಪುನಾಂಡ 2.5 ಕಿಲೋಮೀಟರ್ ದೂರ ಇಂಕಲ್ ಏರಿಯಾ ಪೂನು ಬಬ್ಬು ಸ್ವಾಮಿನ ಈ ಒಂಜಿ ಸಂಬಂಧ ಪಟ್ಟಿನ ಗ್ರಾಮ ಪೂನು 2.5 ಕಿಲೋಮೀಟರ್ ದೂರ ಇಡೇ ಬರೋಡು ಒಂಜಿ ರಡ್ಡನಾದ ಈ ಲಾಕ್ಡೌನ್ ಆತಿನಂಚಿನ ಪೊರ್ತುಡು ಈತ ಬೇಲೆ ಹಾಪುಂಡು ಬಂದು ಕನ ಮನಸ್ಸು ಎನ್ನರು ಸಾಧ್ಯನೇ ಇಜ್ಜಿ ವಿಶೇಷವಾದ ಅದಕ್ಕೆ ಏನೇನಲ್ಲ ಎಂಕ್ಲೊಂದು ಶಿಲ್ಪಿ ನಕಲು ತಿಕ್ಕಿಯರು ಉದ್ಯಾವರದ ಸೋಮನಾಥ್ ಬಕ್ಕಲ ಕೂಟದಕ್ಕಲು ಆ ಶಿಲ್ಪಿ ನಕಲೆಗೆ ಮುಲ್ಪ ಬತ್ತದ ಅನಾಗ ಅಕ್ಕಲು ಇಡೇ ಬರ್ಪಿನೇ ಬಾರಿ ಕಷ್ಟ ಅದೇ ಉದ್ಯಾವರದ್ದು ಬರೋಡು ಅಕ್ಕಲು ಕುಡ್ಲಾಡ ನಕಲು ಮಲ್ಪೆ ಬಂದಿತ್ತೇರು ಮೂಲ ಬತ್ತದನಾಗ ಈ ಲಾಕ್ಡೌನ್ ಅನ್ನ ಅಕ್ಲೆಲ್ಲ ಒಂಜಿ ಅದನ್ನು ಪುರ್ಸೋತಿಕ್ಕನ ಗೊತ್ತಜ್ಜಿ ಅಕ್ಲೆ ನಾನು ಬುಂಡ ಮೂಲ ಎಂಕಲ್ ನನ್ನ ಖಂಡಿತವಾದ ಅಕ್ಕಲು ತಿಕ್ಕುಜೇರು ಖಾಸಜ್ಜಿ ಬಣ್ಣಲ್ಲ ಬಂದ ಐಕೆ ಎಂಕಲ್ ಒಂಜಾತ ವ್ಯವಸ್ಥೆ ಮಲ್ತದ ಅಕ್ಕಲು ಬತ್ತದ ಬೇಲೆನ ಬಾರಿ ಪರಿಪೂರ್ಣ ಮಲ್ತೀರ ನನದ ಐಟ್ ಪೇಂಟಿಂಗ್ದ ಬೇಲೆನ ಮತನ ಬಾರಿ ಪುರ್ಲುದ ಸಾನ ಆಪುಂಡು ಅಂಚಪ್ಪುನಾಗ ಈತ ಆನಾಗ ಈ ಜೀರ್ಣೋದ್ಧಾರ ಸಮಿತ ಇನಿ ಮೀಟಿಂಗ್ ಲೇದಿನಿಕ್ ಬಾರಿ ಎಂಕಲ್ ಒಂಜಿ ಏತುಲ ಇದು ಜಾಸ್ತಿ ನಿಖಲ್ ಬೈದಾರ ನಿಖಲೆಗ್ ಸುರೂಕಾದ್ಯಾನ ಮಾತ ಬಂಧುಲ್ನ ಪರವಾದ ಈ ಸತ್ಯಲ್ನ ಪರವಾದ ಈ ಕ್ಷೇತ್ರದ ಪರವಾದ ಯಾನು ಸೊಲ್ಮೆ ಸಂದೇತ ಮತ್ತೊಂದುಲ್ಲ ವಿಶೇಷವಾದ ನಮ್ಮ ಎಕಡೆ ಬನ್ಲಕ್ಕ ನಮಕ್ ಕೊರೋನಾ ಬತ್ತಿನಪ್ಪ ಭಾರಿ ಕಷ್ಟ ಅಂದಿತ್ತೆ
ಖಂಡಿತವಾದ ಮನುಷ್ಯ ಪನ್ಪಿನಂಚಿನ ನಾಲಂಗ ನಲ್ಪ ನರಂಬ ಪನ್ಪಿನಂಚಿನ ಕಟ್ಟು ಐಟ್ ಆರೋಗ್ಯನ ನಮಕ್ ಪರ್ವತದಾತ ಎತ್ತರದಾತ ನಮಗೆ ಕಷ್ಟ ಉಂಡು ಐನು ಮೈಂದಾದ ಪರಪವಡೆಯರಿಂದ ಕೆಂಡ ದೇವೇರು ಅಂಚಿತ್ತಿನ ಪೊರ್ತರು ನಮಕ್ ಆರೋಗ್ಯ ನೆಟ್ಟ ರೀತಿಯಲ್ಲಿ ಬಿಳಚಿಲ್ ಕಂತು ಕೊಡ್ತೇರು ನಮ್ಮ ದೈವಗು ನನ್ನ ಕೊರ್ಪಿನಂಚಿ ನೆಂಚಾವಡು ಬಣ್ಣ ನಿಖಿಲ್ಲ ಎಟ್ಟ ರೀತಿಯಲ್ಲಿ ನೀರು ದಾತ ನಿಖಿಲ್ ಏರ್ಕೋಡು ಪೇರ್ ದಾತ ನಿಖಿಲ್ ಉರ್ಕೋಡು ಆ ರಡ್ ಪೇರ ನೀರ ಪನ್ಪಿನಂಚಿನ ಕಟ್ಟಡ ಖಂಡಿತವಾದಲ ನಿಖಿಲ ಕುಟುಂಬ ಸಂಸಾರ ಬೆಳಗಾಡು ಆ ಬಬ್ಬು ಸ್ವಾಮಿನಲ ಆ ಕ್ಷೇತ್ರ ಖಂಡಿತವಾದಲ ಆಯ್ನಾತ್ ನಮ್ಮ ಎನ್ನಿನ ಕಾರ್ಯ ಖಂಡಿತವಾದಲ ಎಲ್ಲಂಜ ದಿನಕ್ಕೂ ಕೋಡಿಯತ್ತ ಅದು ಕೊರ್ದು ಪ್ರತಿಷ್ಠಾ ಕಲಶ ಅಂಚನೆ ಕಾಲಾದಿಘಟ್ಟ ಸಿರಿಸಿಂಗಾದ ನೇಮೋತ್ಸವಲ ಖಂಡಿತವಾದ ನಿಖಲ ಮಾತ ಸೇರಿಗೆ ಒಟ್ಟಿಗೆ ಮಲ್ತೋನ್ಗ ಪನಂದಿ ಪೊರ್ತುಡು ಸೇದಿನ ಮಾತೆರೆಗಳ ಗುರಿಕಾರ ಅದು ಪಡು ಮುಲ್ಪ ಅಧ್ಯಕ್ಷರಾದ ಆಡಳಿತ ಮುಕ್ತೇಶ್ವರಾದ ಪರಮ ನಗರಸಭಾ ಅಧ್ಯಕ್ಷ ಮಾತ ಸೇದಿನ ಮಾತೆರೆಗಳ ಸುಲ್ಮೆ ಸಂದೇತ ಮಾತೆರೆಗಳಿಗೆ ಪೊರ್ತುಡು ಆ ದೈವರಾಜ ಕೋರ್ದಬ್ಬು ಸರ್ವಶಕ್ತಿಲು ಸ್ವಾಮಿ ಕೊರಗಜೆ ಮಾತ ಸತ್ಯೋಲ್ಲ ಆ ಕರಿಗಂಧದ ಪುರ್ಪೊಡು ನಿಕ್ಲೆ ರಕ್ಷಣೆ ಮಲ್ತ ಕಾತೊಂಡು ಪಂದಿ ಪೊರ್ತುಡು ಸೊಲ್ಮೆ ಸಂದೇತ ಮಲ್ತ ಮಾತ ಬಂದುಲೆಗಳ ಸೊಲ್ಮೇಲೆ ಬಂದುಲೆ ಒಂದು ಶ್ರೀ ಕ್ಷೇತ್ರ ಬಂಡಿಕೊಟ್ಯ ಪುಣ್ಕೆದಡಿ ಆದಿಕ್ಷೇತ್ರ ಪನ್ಪಿನಂಚಿನ ಕಟ್ಟು ಬಡಕ ರಾಜದ ಕಟ್ಟು ಪತ್ತೊಂದು ತೆನ್ಕರಾಜ ಹುಟ್ಟುದೀವಿ ಒಂದು ಬಡಕಾಯಿ ಬಾರ್ಕೂಡು ಬಬ್ಬು ತೆನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಪನ್ಪಿನ ನಂಬೊಳಿಕೆದ ಮಾಮಲ್ಲ ದೇವಿಯರು ಬಡಕಾಯಿಡ್ದು ಬನ್ನ ತೆನ್ಕಾಯ್ದ ಕಟ್ಟು ಬನ್ನಾಗ ಈ ಒಂಜಿ ಉಳ್ಳಾಲ ನೂದಾಲ ಪನ್ಪಿನಂಚಿನ ಒಡಂಬಡಿಕೆ ಮಲ್ತೊಂದು ಮುಲ್ಪ ಕಟ್ಟಡು ಮುಲ್ಪ ನೆಲೆ ಆಯ್ನಿಂಚಿನ ಸತ್ಯ ದೈವರಾಜ ಕೋರ್ದಬ್ಬು ಎಂಕಲ್ನ ಈ ಒಂಜಿ ಮುಂಡಾಲ ಜನಾಂಗದ ಉಪ್ಪುನು ಉಳ್ಳಾಲ ಕಾಪಿ ಕಾಡ್ದಲ್ಪ ಆಂಡ ಇದೆಗೆ ಎಂಕಲ್ 2.5 ಕಿಲೋಮೀಟರ್ ದಾತು ವ್ಯತ್ಯಾಸ ದಾಯಿಗಿಂದಕ್ಕೆ ಎಂಡ ಒಂದು ಕಾಲೋಡು ಬತ್ತದ ಮುಲ್ಪ ದೈವರಾಜ ಕೋರ್ದಬ್ಬು ಮುಲ್ಪ ಬಲತಪಾರು ಇದು ಉಂಗುಷ್ಟ ಊರ್ದೇರು ಪನ್ಪಿನಂಕ್ಲಿ ಇಂಕ್ಲಿ ಏರೆಲ್ಲ ಗೋಚಾರ ಜನ ಮುಲ್ತ ಮುಗ ತೂನನೆ ಗೊತ್ತಾಪುಂಡು ಒಂದು ವಿಶೇಷವಾಯಿನಂಚಿನ ಒಂದು ಮುಗ ದಾಯಕ ಏನಂಡ ಒಂದು ಮಣ್ಣದ ಅಡಿಟ್ಟು ತಿಕ್ಕಿದಿಂದ ಆತ ಇಂಕ್ಲಿ ಏರು ಕೊಡ್ತೀರ ಪನ್ಪಿನ ಗೋಚಾರ ಅಜ್ಜಿ ಅಂಚಿತ್ತಿನ ಪೊರ್ತುಡು ಮುಲ್ಪ ವರ್ಷದ 7 ದಿನದ ನೇಮೋತ್ಸವ ಇಂಕ್ಲ ಹಿರಿಯಕಲ ಕಾಲೋಡು ನಡತುಂದಿತ್ತುಂಡು ಇತ್ತೆ 4 ದಿನಕ್ಕೂ ಜೈದಂಡು 4 ದಿನಕ್ಕೂ ಜತ್ತಿನಂಚಿನ ಪೊರ್ತುಡು ಮೂಲು ಸಾರಮಾನ್ಯ ಸಂಪನ್ನ ದೈವಲು ಪನ್ಪಿನಂಚಿನ ಕಟ್ಟು ಮುಲ್ಪ ಸರಿ ಸುಮಾರು ಕ್ಷೇತ್ರ ತೂವೆರ ತಿಕ್ಕನಿನಂಚಿನ ದೈವ ಎಲ್ಲ ನೇಮೋತ್ಸವ ಮೂಲು ತೂಯಾರ ತಿಕ್ಕೊಂಡು ಮುಖ್ಯವಾದ ಪ್ರಧಾನವಾದ ದೈವರಾಜ ಕೋರ್ದಬ್ಬು ಅಪ್ಪೆ ತನ್ನಿ ಮಾನಿಗ ಐತೊಟ್ಟಿಗೆ ಮುಲ್ಪ ತಲತಗುಲಿಗೆ ಐತೊಟ್ಟಿಗೆ ಧರ್ಮದೈವ ಐತೊಟ್ಟಿಗೆ ಈ ಮನ್ನಡು ಪಂಜುರ್ಲಿ ಸೂದ್ರುಮ ಬಂಟ ಜುಮಾಜಿ ಬಂಟ ಐತೊಟ್ಟಿಗೆ ಮುಲ್ಪ ಸುಬ್ಯಮ್ಮ ಸುಬ್ಬಿಗುಳಿಗ ತಾರಿಪಾಡಿ ಗುಳಿಗ ಅಂಚನೆ ಕೊರಗಜ್ಜೆ ಇಂಚ ಮಸ್ತ್ ದೈವಲೇನು ಎಡಬಲಟು ದೀವೊಂದು ಮುಲ್ಪ ದೈವರಾಜ ಕೂರ್ದು ಮೆರೆಪ ಒಂದು ಬತ್ತಿನ ಸತ್ಯ ಇಂಚಿತ್ತಿನ ಪೊರ್ತುಡು ಊರು ಪರ ಊರ್ದ ಮಸ್ತ್ ಭಕ್ತರ್ನ ಮುಲ್ಪ ಸಾಕಾರಡು ಮುಲ್ಪ ಪ್ರತಿ ವರ್ಷ ನೇಮೋತ್ಸವ ಬಾರಿ ವಿಜೃಂಭಣೆ ನಡಪುಂಡು ಐಟ್ಲ ವಿಶೇಷವಾದ ಮುಲ್ಪ ದಾದಂದಕ್ಕೆ ನಡ ಈ ಮನ್ನಡು ಬರ್ಪಿನಕ್ಲೆಗ್ ಈ ಮುಲ್ತ ನೇಮ ತೂಪಿನ ಒಂಜಿ ಪೊರ್ಲು ಅಂಚಿತ್ತಿನ ಪೊರ್ತುಡು ಮುಲ್ಪ ಜೀರ್ಣೋದ್ಧಾರ ಬೇಲೆ ಎಂಕಲ್ ಜತ್ತಿನಂಚಿನ ತಾರೀಕು ಎಂಚಿನ ಕೇಂದ್ರ ಜನವರಿ 16 ಅವೇ ಈ ವರ್ಷದ 16 ತಾರೀಕಿಗೆ ಜತ್ತಿನಂಚಿನ ಪೊರ್ತುಡು ಅಂಥ ದಿನ ಅನಗ ಮುಲ್ಪ ಲಾಕ್ಡೌನ್ ಆಂಡು ಕೊರೋನಾ ಬತ್ತುಂಡು ಲೋಕಕ್ಕೆ ಮಾರಿಸಿಕೆ ಬತ್ತಿನದವರು ಮುಲ್ಪ ನಮಗೆ ಏಡಲ ಕಾಸು ಅಕ್ಲ ಮುಕ್ಕಳ ಕೇನು ಅಂಚಿನ ಒಂಜಿ ಎಂಕ್ಲೆ ಖಂಡಿತವಾದ ಶಕ್ತಿಲಜಿ ಕೊರ್ಪಿನತಿ ಶಕ್ತಿ ಅಂಚಿನ ಪೊರ್ತುಡು ಎಂಕ್ಲ 10 ಲಕ್ಷದ ವೆಚ್ಚದ ಈ ಒಂಜಿ ಸಾನ ಮುಂಡಿಗೆ ನಿರ್ಮಾಣ ಮಲ್ಪನಂಚಿನ ಪೊರ್ತುಡು ಎಂಕ್ಲೆ ಎಂಕ್ಲ ಗ್ರಾಮದ ಒಂಜಿ ಒಂತೆ ಮಾತೆರ್ನೆಲ್ಲ ಸಹಕಾರ ತೊಂದು ಅಕ್ಲ ಮುಕ್ಕಳ ಸೇರು 30 ಲಕ್ಷದಾತು ಈ ಕೆಲಸ ಎಂಕ್ಲೆ ಕೈ ಸೇರಾದು ಬರ್ತಾ ಇತ್ತನ 30 ಲಕ್ಷದಾತು ಬೇಲೆ ಯಾರಂಡು ಈ 30 ಲಕ್ಷದ ಬೇಲೆ 1 ತಿಂಗೊಲ್ದೊಲ ಆವಡು 1 ತಿಂಗಳು ಆವಡು ಎಂಕಲ್ ಜನವರಿಡು ವರ್ಷವಾದಿದ ನೇಮೋತ್ಸವ ಆವಡು ಐತೊಟ್ಟಿ ಪ್ರತಿಷ್ಠೆ ಆವಡು ಪೂರಲ್ಲ ಆವಡು ಅಂಚಿತ್ತಿನ ಪೊರ್ತುಡು ಈ 1 ತಿಂಗಳ ಆಪಿನಂಚಿನ ಪೊರ್ತುಡು ಮಾತ ಭಕ್ತ ಬಾಂಧವ್ಯಡ ಸಂಘ ಸಂಸ್ಥೆದಕ್ಕಿಲ್ಲ ಊರ್ದ ಮಾತ ಒಂಜಿ ಭಕ್ತರಲ್ಲ ಅನ್ನು ವಿನಂತಿದಾದಕ್ಕೆ ನಡ ಈ ದೈವಸ್ಥಾನಗೂ ನಿಖಲ್ನ ಖಂಡಿತವಾದ ಪನೌದ ಸಗಾಯ ಕೊರಲೆ ಖಂಡಿತವಾದಲ್ಲ ಈ ಕ್ಷೇತ್ರದ ಜೀರ್ಣೋದ್ಧಾರದ ಬೇಲೆಗೆ ನಿಖಲಲ್ಲಿ ಒಂದು ಜಾತ ಮುನ್ನುಡಿಯನ್ನು ಬರಲಿ ಪನ್ನೊಂದು ನಿಖಲಕ್ಕೆ ಏನೊಂದು ಖಂಡಿತವಾದ ಆ ದೈವರಾಜ್ಯ ಕೋರ್ದ ಮಾತ ಸತ್ಯಲು ಮಾತಿರ ನಿಖಲಿಗೆ ಎಡ್ಡೆ ಮಲ್ತುಕೊಂಡು ಬಂದು ಈ ಪೊರ್ತುಡು ಪ್ರಾರ್ಥನೆ ಮಾಡ್ತಾರೆ.